ಮಾತಾಕೋಡಿ ಹಿಡ್ದಲ್ಲ ಎಕ್ಸ್ಪೋರ್ಟ್ ಆಪುನು ನಮಗೆ ಕೊಂಚ ಇಂಪೋರ್ಟ್ ಆತನು ಬೆಂಗಳೂರು ಹಿಡ್ದು ಒಂದು ಮಲ್ಲೇಶ್ವರ ಮುಡ್ದು ಎಂಕಲ್ನಂದು ಬೊಡ್ಚಿಂದು ವೇಸ್ಟ್ ಎಂದು ಮಾಡಿದ ಬೆಳ್ತಂಗಡಿಗೆ ಕಡಪುಂಡು ಅಂಚಿದ್ನ ಒಂಜಿ ಕ್ಯಾಂಡಿಡೇಟ್ ನಮ್ಮ ತಾಲೂಕು ಬತ್ತು ಬುರ್ದುಂಡು ನಕಲಿ ಸಾಮಾಜಿಕ ಜಾಲತಾಣದ ಮೂಲಕನೇ ರಾಜಕೀಯ ಮನ್ಪೊಲಿ ಎಂದು ಪನ್ಪುನಂಚಿತ್ನ ಫೇಕ್ ರಾಜಕಾರಣನ ಮಲ್ತನಾರು ಬೆಳ್ತಂಗಡಿದ ಫೇಕ್ ರಕ್ಷೀಶ್ವರ ಮೇರೆಗೆ ಆ ಸಾಧನೆ ಸಲ್ಲುಂಡು ಎಂಕ್ ಬಂಟ್ವಾಳ ಹಿಡ್ದು ದೇವಣ್ಣ ಫೋನ್ ಮಂತೀರು ಅದು ಇಂಚ ಇಂಚ ಒಂಜಿ ಬರೊಂದು ಉಂಡು ಐಕ್ ದಾದ ಮಲ್ಪುಡು ಕೇಸ್ ಕೊರ್ಲೆ ಬಂಡೆ ಅವು ಕೇಸ್ ಕೊರಪ ಬಂಡೇರಿ ಅಪ್ಪ ಹಿಂಗೆ ರಪ್ಪ ಅಣ್ಣ ಆಲೋಚನೆ ಅಂಡು ಫೇಕ್ ಪೂರ ಸೃಷ್ಟಿ ಅಪ್ಪ ನಾವು ಬೆಳ್ತಂಗಡಿ ಹಿಡಿದು ಮಲ್ಲೇಶ್ವರ ಅಂಬುದು ಬತ್ತಿನ ನಾವು ಸುರುಕು ವೈಟ್ ಬತ್ತನ ತೂತು ಬಲ್ಲೆ ಬಂಡೆ ಒಂದೇ ತೂತು ಪನ್ಪೆ ಬಂಡೇರಿ 5 ನಿಮಿಷ ಕರೀದು ದೇವನ್ನೇ ಫೋನ್ ಮಂತ್ ಬಂಡೇರಿ ಅಣ್ಣ ಬತ್ತನ ಮಾತ್ರ ರಕ್ಷೀಶ್ವರಂ ಅಭಿಮಾನಿ ಬಳಗಡ ಬೈದಿನಂದು ಈರು ಬೆಳ್ತಂಗಡಿ ಹಿಡು ಪುಟ್ಟದ ನಾರ ಅಂದಂದಾಂಡ ಈರು ವಾ ದಿನಾಂಕ ವಾ ದೇವಸ್ಥಾನ ಅಂತ ಪನ್ಲೆ ಯಾನ್ ಬತ್ತದ ಪ್ರಮಾಣ ಮಲ್ಪರೆ ಸಿದ್ಧವಲ್ಲೇ ಈಜಿಂದಾಂಡ ಈ ಬೆಳ್ತಂಗಡಿ ಕ್ಷೇತ್ರದ ಜನಕ್ಕೆಲ್ಲ ಎದುರುಡು ಈರು ಕ್ಷಮೆಯಾಚನೆಯನ್ನು ಮಲ್ಪೋಡು ಪನ್ಪನಚಿಂದ ಪಾತೆರಣಿ ಯಾನ್ ಈ ಸಂದರ್ಭ ಪಂಡ ಇಷ್ಟಪಡಪೆ ಬಂದಲೆ ಇರ್ನೇ ಸರ್ಕಾರ ಇಪ್ಪುನು ಏರು ಮಾತ 40% ದೆತ್ತೊಂದರ ಐನು ತನಿಖೆ ಮಲ್ಪಲೆ ಆಕ್ಲಿನ ಜೈಲು ಕಡಪುಟ್ಲೆ ಐಕಿ ಭಾರತೀಯ ಜನತಾ ಪಾರ್ಟಿದ ಮಾತ ಕಾರ್ಯಕರ್ತರು ಮಾತ ಸಚಿವರು ಯಾನ್ಲ ಐಕ್ ರೆಡಿ ಉಲ್ಲೆ ಇರೆಗೆ ತಾಕತ್ತಿತ್ತಂದಾಂಡ ಐನ್ ಇನ್ವೆಸ್ಟಿಗೇಷನ್ ಮಲ್ಪದ ಎಂಗ್ಲಿನ ಜೈಲು ಕಡಪುಟ್ಲೆ ಅವು ಮಲ್ತಿತ್ತಿಂದಾಂಡ ಐನ್ ಏರು ಮಲ್ತೀರ ಆಕ್ಲ ಅನುಭವಿಸೋಡೆ ಅವು ಏರು ಯಾನ್ ಮಲ್ತಿತ್ತನಲ್ಲ ಇಪ್ಪು ಈ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ಯನಕಲ್ ಮಲ್ತಿದ್ದನಲ್ಲ ಇಪ್ಪು ಶೇಖರ್ ಕುಕ್ಕೇಡಿಯರು SC ಸಮುದಾಯಕ್ಕೆ ಯಾನೇ ನಾಯಕ ಏನ್ ಬಂದ್ಬೀರು ಅದೇ ರಾಮು ಈರು ಶೇಖರ್ ಕುಕ್ಕೇಡಿಯರು ಈರು SC ಸಮುದಾಯಕ್ಕೆ ನಾಯಕರಿಂದಾಂಡ ಇರೆಗೆ ತಾಕತ್ತಿತ್ತಂದಾಂಡ ಈರ್ನ ರಕ್ಷಿಸುವರ ಮೇರಡ ಪಂಡಿದು ಎಂಕ್ಲೆಗೆ ಬತ್ತನಂಚಿನ ಎನ್ಮ ಕೋಟಿನ ಈರು ದಾಯ ತಿಂದರು ದಾಯ ಕೊರ್ಜಾರು ಎಂದು ಪನ್ಪುನ ಪ್ರಶ್ನೆಯನ್ನು ಪಾಟ್ನ ತಾಕತ್ತು ಇರೆಗೆ ತಿಂದಾಂಡ ಈರೇನು SC ಸಮುದಾಯದ ಲೀಡರ್ ಎಂದು ಎಂಕ್ಲೋತೋನು ಭಾರತೀಯ ಜನತಾ ಪಾರ್ಟಿದ ಬೆಳ್ತಂಗಡಿ ಮಂಡಲದ ನೂತನ ಪದಾಧಿಕಾರಿಗಳ ಪದಗ್ರಹಣ ಸಮಾರಂಭ ಲೋಕಸಭಾ ಕ್ಷೇತ್ರದ ಚುನಾವಣೆದ ಪೂರ್ವಭಾವಿಯಾದ ಕಾರ್ಯಕರ್ತರನ್ನ ಈ ಸಮಾವೇಶದ ಅಧ್ಯಕ್ಷತೆಯನ್ನು ವಹಿಸವನ್ನಂಚಿದನ ಮಂಡಲ ಅಧ್ಯಕ್ಷರಂಚಿದ ಶ್ರೀನಿವಾಸಣ್ಣ ಈ ಕಾರ್ಯಕ್ರಮದ ಪಾಲ್ಪಡೆಯಂಚಿದ ನಮ್ಮ ಸಂಸತ್ ಸದಸ್ಯರಂಚಿದ ನಳಿನಣ್ಣ ನೂತನವಾದ ಲೋಕಸಭೆ ಕ್ಷೇತ್ರಕ್ಕೆ ಅಭ್ಯರ್ಥಿಯಾದ ಆಯ್ಕೆಯಂಚಿದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಹಿರಿಯರಂಚಿನ ವಿಧಾನ ಪರಿಷತ್ದ ಶಾಸಕರಂಚಿನ ಪ್ರತಾಪ್ ಸಿಂಹ ನಾಯ್ಕರೆ ಹಿರಿಯರಂಚಿನ ಹರಿಕೃಷ್ಣ ಬಂಟ್ವಾಳ್ರೆ ನನ್ನೂರು ಈ ಪಾರ್ಟಿನ ಕಡಿದು ಬೆಳೆಸಾರ ಶಕ್ತಿ ಅನಿಚಿನ ಕುಶಲಪ್ಪ ಗೌಡ್ರೆ ನಿಕಟಪೂರ್ವ ಮಂಡಲದ ಅಧ್ಯಕ್ಷರೇ ಜಿಲ್ಲೆದ ಉಪಾಧ್ಯಕ್ಷರ ಜಯಂತ್ ಕೋಟೆ ಅನ್ರೆ ಪ್ರಭಾರಿಲ ಅನಿಚಿನ ರಾಜೇಶ್ ಅಣ್ಣ ಪ್ರಧಾನ ಕಾರ್ಯದರ್ಶಿ ಅನಿಚಿನ ಕಿಶೋರಣ್ಣ ಅಂಚನೆ ಮಾತ ಜಿಲ್ಲೆದ ಪದಾಧಿಕಾರಿಲೆ ಮಂಡಲದ ಮಾತ ಮೋರ್ಚಾದ ಅಧ್ಯಕ್ಷರನಕ್ಲೆ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರನಕ್ಲೆ ರಾಜ್ಯ ಮಟ್ಟದ ಮಾತ ಪದಾಧಿಕಾರಿಲೆ ಸೇರಿದ ಮಾತ ಕಾರ್ಯಕರ್ತ ಬಂಧುಲೆ ಪತ್ರಿಕಾ ಮಾಧ್ಯಮದ ಬಂಧುಲೆ ಶುರುಕು ನೂತನವಾದ ಆಯ್ಕೆಯನ್ನ ಮಂಡಲಾಧ್ಯಕ್ಷರಿಗೆ ಮಂಡಲದ ಪ್ರಧಾನ ಕಾರ್ಯದರ್ಶಿನಕ್ಲೆ ಮಾತ ಪದಾಧಿಕಾರಿನಕ್ಲೆಗೆ ಮಹಾಶಕ್ತಿ ಕೇಂದ್ರ ಮೋರ್ಚಾ ಬೂತದ ಮಾತ ಅಧ್ಯಕ್ಷರು ಕಾರ್ಯದರ್ಶಿಲು 12 ಜನ ಮಾತ ಸದಸ್ಯರನಕ್ಲೆಗೆ ಯುವ ಮೋರ್ಚಾದ ಬೂತ್ ಮಟ್ಟದ ಸಂಚಾಲಕರು ಸಹ ಸಂಚಾಲಕರನಕ್ಲೆಗೆ ಮಹಿಳಾ ಮೋರ್ಚಾದ ಬೂತದ ಸಂಚಾಲಕರು ಸಹ ಸಂಚಾಲಕರ ನಡೆ ಮುಟ್ಟ ಮಾತ ಬಂಧುಲೆಗಲ ನರೇಂದ್ರ ಮೋದಿಯರನ್ನು 3ನೇ ಅವಧಿಗೆ ಪ್ರಧಾನಮಂತ್ರಿ ಮಲ್ಪುನಂಚಿನ ಕಾಯಕ್ಕಾಗಿ ಇನಿ ಆ ಸೇವೆಯನ್ನು ಮಲ್ಪುನಂಚಿನ ದೃಷ್ಟಿಯಲ್ಲಿ ಜವಾಬ್ದಾರಿ ಇದೆ ತನ್ನಚಿನ ಮಾತೆರೆಗಲ ಹೃತ್ಪೂರ್ವಕವಾದ ಅಭಿನಂದನೆ ಅನುಸರುಕೊರ್ರೆ ಅನ್ನು ಭಾರಿ ಸಂತೋಷ ಪಡೆದ್ರೆ ಇದು ಭಾಗ್ಯವಯ್ಯ ಪನ್ಲೆಕನೆ ಈ ಸರ್ತಿದ ಬೆಳ್ತಂಗಡಿ ಮಂಡಲದ ಬತ್ತನಂಚಿನ ಬೂತು ಮುಟ್ಟದೆತ್ತೊಂದಂಚಿನ ಕಾರ್ಯಕರ್ತರಿಗೆ ತಿಕ್ಕನಂಚಿದ ನಾವು ನಿಜವಾದ ಪನ್ಪೆ ಇತಿಹಾಸದ ನನರ ಒವ್ವೇ ಕಾರ್ಯಕರ್ತಗೆ ತಿಕ್ಕಂದಂಚಿನ ಯೋಗನ ಬೆಳ್ತಂಗಡಿ ಮಂಡಲದ ಮಾತ ಬೂತು ಮಟ್ಟದ ಕಾರ್ಯಕರ್ತರು ಪಡೆಯೊಂದಿರ ಅಂತ ಪಂಡ್ರೆ ಭಾರಿ ಸಂತೋಷ ಪಡೆಪೆ ದಾಯಂದು ಕೆಂಡ ಮೋನಣ್ಣ ಇಡೀ ರಾಜ್ಯಡ್ ಓವಾಲ್ಲೊಂಜಿ ವಿಧಾನಸಭಾ ಕ್ಷೇತ್ರಡ್ ಬೂತು ಮಟ್ಟದ ಪದಾಧಿಕಾರಿನಕಲ ಆಯ್ಕೆಯಾದ ಲೋಕಸಭಾ ಕ್ಷೇತ್ರದ ಚುನಾವಣೆಯನ್ನು ಎದುರಿಸವನಂಚಿದ್ನ ಕರ್ನಾಟಕದ ಮೊದಲ ಮಂಡಲವು ಕೆಂಡ ಅವು ಬೆಳ್ತಂಗಡಿ ಮಂಡಲ ಅಂತ ಬಂದ್ರೆ ಭಾರಿ ಸಂತೋಷ ಪಡೆಪೆ ಅಂಚಿತ್ನ ಉತ್ಸಾಹದ ಕಾರ್ಯಕರ್ತರ ನಮ್ಮ ಇನಿ ಮಾತ ಮೂಲ ಸೇರಿದ ಈ ಸಂದರ್ಭಡು ಚುನಾವಣೆದ ಸಂದರ್ಭಡು ನಮವಲ್ಲ
ಚುನಾವಣೆದ ಸಂದರ್ಭಡು ನರೇಂದ್ರ ಮೋದಿಯರು ಮಲ್ತನಂಚಿನ ಕೆಲಸ ಸಾಧನೆಯನ್ನು ಪಂಡ್ರೆ ನಳಿನಣ್ಣೆ ಉಳ್ಳೇರು, ಬ್ರಿಜೇಶ್ ಚೌಟ್ರು ಉಳ್ಳೇರು, ಅಕ್ಲು ಮಾತಾಜ ಹರಿಕೃಷ್ಣಣ್ಣೆ ಉಳ್ಳೇರು, ಬಾರಿ ಪೊರ್ಲುಡು ಪನ್ಪೇರು ಬಕ ಬೂತ್ ಉಡುಪು ನಂಚಿನ ಮಾತ ಕಾರ್ಯಕರ್ತರಿಗೆಲ್ಲ ಗೊತ್ತುಂಡು ನರೇಂದ್ರ ಮೋದಿಯರು ದಾದ ಮಲ್ತೇನೆ ಅಂದ್ಕೊಂಡ ಬೂತ್ ಉಡುಪು ನಂಚಿನ ಒಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಇಲ್ಲದ ವಾಟ್ಸಪ್ಪು ಫೇಸ್ಬುಕ್ಕು ಟ್ವಿಟರ್ ತೂಪೇರೆ ತೀರ್ನಂಚಿನ 16 ವರ್ಷದ ಜವನಿ ಎಲ್ಲ ಬಾಲೆಲ್ಲ ನರೇಂದ್ರ ಮೋದಿಯರು ದಾದ ಮಲ್ತೀರಿ ಅಂದ್ಕೊಂಡ ಆ ಜೋಕೆಲ್ಲ ಬಂತು ಮಾತ ಯೋಜನೆಯನ್ನು ಈ ದೇಶದ ಬೂತ್ ಮಟ್ಟಕ್ಕೆ ಕೊರನಂಚಿನ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರು ಅಣ್ಣ ನಮ್ಮ ಬೆಳ್ತಂಗಡಿ ತಾಲೂಕು ಬೂತ್ ಉಡುಪು ನಂಚಿನ ಕಾರ್ಯಕರ್ತರು ನಮ್ಮ ಓಟು ಪೋಪನಂಚಿನ ಸಂದರ್ಭ ನಮ್ಮ ನರೇಂದ್ರ ಮೋದಿಯರನ್ನ ಸಾಧನೆ ಒಂಜಿ ಭಾಗ ನಮ್ಮ ರಾಜ್ಯಡುಪುನಂಚಿನ ಕಾಂಗ್ರೆಸ್ ಸರ್ಕಾರ ನಮ್ಮ ರಾಜ್ಯಡುಪುನಂಚಿನ ನಮ್ಮ ತಾಲೂಕು ಉಡುಪುನಂಚಿನ ಕಾಂಗ್ರೆಸ್ನ ನಾಯಕರನ್ನ ವರ್ತನೆ ಅಕಲ್ನ ಸುಳ್ಳು ನಿನ್ನೆಲ್ಲ ಜನಕ್ಕೆ ಮುಟ್ಟವನಕ್ಕೆ ಜವಾಬ್ದಾರಿ ನಮ್ಮ ಕಾರ್ಯಕರ್ತರ ಅದಿಪುನಂಚಿನ ನಮಕ್ಕೇನಿ ಉಂಡು ಪ್ರಾಯಶಃ ನಮ್ಮ ತಾಲೂಕಿಗೂ ಮಾತಾಕೋಡಿ ಹಿಡ್ದಲ್ಲ ಎಕ್ಸ್ಪೋರ್ಟ್ ಆಪುಣ ನಮಕೊಂದು ಇಂಪೋರ್ಟ್ ಆತನ ಬೆಂಗಳೂರು ಆಮೋದ ಆತನ ಲೀಡರ್ ಏನೇ ನಮ್ಮ ಬೆಳ್ತಂಗಡಿಗೆ ಬೈದೇನೆ ದೇಶಡೆ ಮಾತೆಲ್ಲ ಕಾಪು ನೆಂಚಿನ ಅಂದ್ಕೊಂಡ ನಮ್ಮ ದೇಶ ಪಿದೇ ಇದ್ದ ದೇಶಕ್ಕೆ ವಸ್ತುಲು ರಫ್ತಾ ಅಣ್ಣಂದಾಂಡ ನಮ್ಮ ದೇಶ ಎಡ್ಡೆ ಆಪುಂಡು ಒಂದು ಮಲ್ಲೇಶ್ವರ ಅಮ್ಮಡ್ದು ಎಂಕಲಂದು ಬೊಡ್ಚಿಂದು ವೇಸ್ಟ್ ಎಂದು ಬಂಡದ ಬೆಳ್ತಂಗಡಿಗೆ ಕಡಪುಂಡು ಅಂಚಿದ್ನ ಒಂಜಿ ಕ್ಯಾಂಡಿಡೇಟ್ ನಮ್ಮ ತಾಲೂಕು ಬತ್ತು ಬುರ್ದುಂಡು ಬತ್ತನ ಸುರೂಕೆ ಪ್ರಾಯಶಃ ರಾಜಕಾರಣದ ಇತಿಹಾಸ ಸೋಷಿಯಲ್ ಮೀಡಿಯಾ ಬತ್ತನೆ ಹಿಡಿದ ಬುಕ್ಕ ಸೋಷಿಯಲ್ ಮೀಡಿಯಾನ ಭಾರಿ ಪ್ರಖರವಾದ ಉಪಯೋಗ ಮಲ್ತನ ರಾಜಕಾರಣದ ವ್ಯವಸ್ಥೆ ಇತ್ತಂದಾಂಡ ಅವು ನರೇಂದ್ರ ಮೋದಿಯರು ಗುಜರಾತದ ಮುಖ್ಯಮಂತ್ರಿ ಆದಿಪುನಂಚಿನ ಕಾಲಘಟ್ಟ ಹೊಡೆದು ಮೂಜನೇ ಅವಧಿಗಿನಿ ಪ್ರಧಾನಮಂತ್ರಿಗ ಆಪುನಂಚಿನ ಕಾಲಘಟ್ಟ ಮುಟ್ಟಲ ಫೇಸ್ಬುಕ್ ಇಪ್ಪು ಇನ್ಸ್ಟಾಗ್ರಾಮ್ ಇಪ್ಪು ಟ್ವಿಟರ್ ಇಪ್ಪು ಓವೇ ಸಾಮಾಜಿಕ ಜಾಲತಾಳನ ಸರಿಯಾಯಿನ ನಿಂಚಿನ ದೃಷ್ಟಿ ಉಪಯೋಗ ಮಲ್ತನಂಚಿನ ರಾಜಕಾರಣದ ವ್ಯವಸ್ಥೆ ಐಕ್ ತದ್ವಿರುದ್ಧವಾದ ಒಂಜಿ ಸಾಮಾಜಿಕ ಜಾಲತಾಣನ ನಕಲಿ ಸಾಮಾಜಿಕ ಜಾಲತಾಣದ ಮೂಲಕನೇ ರಾಜಕೀಯ ಮನ್ಪೊಲಿ ಪನ್ಪುನಂಚಿನ ಫೇಕ್ ರಾಜಕಾರಣ ಮಲ್ತನಾರು ಬೆಳ್ತಂಗಡಿದ ಫೇಕ್ ರಕ್ಷೀಶ್ವರ ಮೇರೆಗೆ ಆ ಸಾಧನೆ ಸಲ್ಲುಂಡು ಬೇತದಾದ ಸಾಧನೆ ಉಂಡ ಅಂತ ಗೊತ್ತಿಜ್ಜಿ ಓಡೆ ಮುಟ್ಟ ಬ್ರಿಜೇಶ್ ಚೌಟ್ರೆ ಬಂಟ್ವಾಳ ಡುಮ್ರಣಿ ಭಾರಿ ಪೂರ್ವದ ಕಾರ್ಯಕ್ರಮ ಯಾನ್ಲ ಬತ್ತಿತ್ತೆ ಬಂಟ್ವಾಳ ಬಿಜೆಪಿದ ಕಾರ್ಯಕರ್ತರು ನಮ್ಮ ಮಧ್ಯಡು ಗಲಾಟೆ ಆತಿನಂದು ಕೋಡೆ ನೋವು ಮುರಣಿದನ್ನ ಒಂದು ಸೋಷಿಯಲ್ ಮೀಡಿಯಾಡು ವಿಡಿಯೋ ಬರೋಂದಿತ್ತೇನೆ ಹೆಂಗೆ ಬಂಟ್ವಾಳದ ದೇವಣ್ಣ ಫೋನ್ ಮಂತೀರು ಅದು ಇಂಚೆ ಒಂಜಿ ಬರೊಂದು ಉಂಡು ಐಗೆ ದಾದ ಮಲ್ಪುಡು ಕೇಸ್ ಕೊರ್ಲೆ ಬಂಡೆ ಅವು ಕೇಸ್ ಕೊರ್ಪ ಬಂಡೇರು ಅಪ್ಪ ಹಿಂಗೆ ರಪ್ಪ ಹಣ್ಣು ಆಲೋಚನೆ ಉಂಟು ಫೇಕ್ ಪೂರ ಸೃಷ್ಟಿ ಅಪ್ಪ ನಾವು ಬೆಳ್ತಂಗಡಿ ಹಿಡಿದು ಮಲ್ಲೇಶ್ವರ ಅಮ್ಮಡು ಬತ್ತನಾರು ನಾವು ಸುರುಕು ವೈಟ್ ಬತ್ತನ ತೂತು ಬಲ್ಲೆ ಬಂಡೆ ಒಂದೇ ತೂತು ಪನ್ಪೆ ಬಂಡಿರಿ 5 ನಿಮಿಷ ಕರೀದು ದೇವನ್ನೇ ಫೋನ್ ಮಲ್ತು ಬಂಡಿರಿ ನಾವು ಬತ್ತನ ಮಾತ್ರ ರಕ್ಷೀಶ್ವರಮ್ಮ ಅಭಿಮಾನಿ ಬಳಗಡೆ ಬೈದಿನ ಅಂಜಾದ ಹಿಂಗೆ ಸ್ಪಷ್ಟವಾದ ಬಂಡೆ ಫೇಕ್ ನ್ಯೂಸು ಫೇಕ್ ಫೇಸ್ಬುಕ್ ಫೇಕ್ ಟ್ವಿಟರ್ ಇತ್ತಂದಾಂಡ ಜಗತ್ತಿಗೆ ಸೃಷ್ಟಿ ಮಲ್ತನ ಫೇಕ್ ಲೀಡರ್ ಇತ್ತಂದಾಂಡ ಬೆಳ್ತಂಗಡಿ ಕಾಂಗ್ರೆಸ್ ರಕ್ಷೀಶ್ವರ ಮೇರೆ ಅಂಜಾದ ಒವ್ವೇ ನನರ್ದುಂಬು ಲೋಕಸಭಾ ಕ್ಷೇತ್ರದ ಚುನಾವಣೆದ ಒವ್ವೇ ಒಂಜಿ ನ್ಯೂಸ್ಲು ನಮ್ಮ ವಿರುದ್ಧ ಬತ್ತಂದಾಂಡ ಐಕೆ ಸೃಷ್ಟಿಕರ್ತ ಏರಂದ್ಕೊಂಡ ಬೆಳ್ತಂಗಡಿದ ರಕ್ಷೀಶ್ವರ ಮೇರೆ ಅಂಚಾದ ಏರ್ಲೈನ್ ನಂಬೆರೆ ಪೋಪುನಂಚಿನ ವ್ಯವಸ್ಥೆ ಬೊಡ್ಚಿ ದೇವನ್ನ ಈರೈಕೆ ಕಂಪ್ಲೇಂಟ್ ಕೊರ್ಲೆ ಐತ ಕಡೇತ ಮೂಲ ಅವು ಬೆಳ್ತಂಗಡಿಗೆ ಬತ್ತು ಉಂಟುಂಡು ಒಂದು ಪನ್ಪುನೆ ಸತ್ಯನ ಇನಿಯೇ ಪನ್ಪೆ ನೀರೇಗೆ ದೇವಣ್ಣ ಅಂತ ಪನ್ಪುನೇನೆ ಅನಿ ಸಂದರ್ಭ ಪನ್ಪೆ ರಕ್ಷೀಶ್ವರ ಮೇರೆ ಎಂಗೆಲ್ಲ ಜಯಂತ್ ಕೋಟೆ ಅಂದ್ರೆ ನಾವು ಊರುಡು ಒಂಜಿ ಕುಟುಂಬ ಮಿಲನ ಮಲ್ತೀರಿ ನೆನಪು ಮಲ್ತಲ್ಲಿ ಕುಟುಂಬ ಮಿಲನ ಕಾರ್ಯಕ್ರಮ ನಮ್ಮ ಕುಟುಂಬ ಮಿಲನ ಕಾರ್ಯಕ್ರಮ 517 ಜನ ಗ್ರಾಮ ಪಂಚಾಯತ್ ಮೇಗ ಸದಸ್ಯರನ್ನು ಗೆಂದಾಯಿನಂಚಿತ್ನ ಒಂಜಿ ಕುಟುಂಬಕ್ಕೆ ಗ್ರಾಮಕ್ಕೆ ಶಕ್ತಿ ಕೋರ್ನ ಕಾರ್ಯಕ್ರಮ ಮಲ್ಲೆ ಐನ್ಲ ಕಾಪಿ ಮಲ್ತೀರಿ ಮಲ್ಪಾಡಿ ತೊಂದರೆ ಅವಲೊಂಜಿ ಕಾರ್ಯಕ್ರಮ ಮಾಡಿ ಅವ್ರ ಭಾಷಣ ಮಲ್ತು ಬಂದಿರಿ ಹರೀಶ್ ಪೂಂಜೇರಿ ಬ್ರಹ್ಮ ಕಲಶೋತ್ಸವಡು ದುಡ್ಡು ಮಲ್ತೀರಿ ಯಾನು ನೆನ್ನೆ ಪಂಡ್ರೆ ಪೊಣ್ಣೆನ್ನ ಕೆಲವು ಹಿರಿಯರು ನಕಲು ಬಂದ್ಪೀರಿ ಇರ್ ದಾಯ ಮರೆ ಪ್ರಮಾಣ ಗಿಮಾನ ಪ್ರದಾಯ ಪಾತೇರ್ವರನ್ ರಾಜಕಾರಣದ ವ್ಯವಸ್ಥೆ ಸತ್ಯನ ದೇವರನೆದುರು ದೀಜಿಂದಾಂಡ ಈಗ ಶಿಕ್ಷೆ ಆಪುಜಿ ಯಾನ್ ಐತೊಟ್ಟಿಗೆ ಒಂಜಿ ಸೇರೋಂಡಪ್ಪ ರಕ್ಷೀಶ್ವರ ಮೇರೆಗೆ ಈ ವೇದಿಕೆದ ಮೂಲಕ ಏನ್ ಪನ್ಪೆ ಯಾನ್ ಬ್ರಹ್ಮ ಕಲಶೋತ್ಸವಡ್ ದೇವಸ್ಥಾನಲೆಗೆ ಹಿಂದೂ ಸಮಾಜಗೆ ಶಕ್ತಿ ಆಪುನಂಚಿನ ಕೆಲಸನೇ ಯಾನ್ ಬೆಗರ್ದ ದುಡ್ಡು ಉಪಯೋಗ ಮಲ್ತದ ಐಕ್ಲೆ ಆ ವ್ಯವಸ್ಥೆ ಕೊರತೆ ಬುಡ್ನುಂದಾಂಡ
ಐಡ್ದು ಎನ್ನಾಡಿಗೆ ಬತ್ತಿತ್ತಂದಾಂಡ ಎನ್ನ ಕಾರಡ ಆ ದೇವಸ್ಥಾನದ ಧೂಳು ಮಾತ್ರ ಅಂತ ಪನ್ಪನೇನು ವಾ ದೇವಸ್ಥಾನಡ್ಲ ಬತ್ತು ಪ್ರಮಾಣ ಮಲ್ಪರೆ ಅಂತ ಯಾರುಲ್ಲ ಈರು ಬೆಳ್ತಂಗಡಿ ಪುಟ್ಟದನಾರ ಅಂದಂದಾಂಡ ಈರು ವಾ ದಿನಾಂಕ ವಾ ದೇವಸ್ಥಾನ ಅಂತ ಪನ್ಲೆ ಯಾನ್ ಬತ್ತದ ಪ್ರಮಾಣ ಮಲ್ಪರೆ ಸಿದ್ಧವಲ್ಲ ಈಜಿಂದಾಂಡ ಈ ಬೆಳ್ತಂಗಡಿ ಕ್ಷೇತ್ರದ ಜನಕಲ್ನ ಎದುರುಡು ಈರು ಕ್ಷಮಯಾಚನೆಯನ್ನು ಮಲ್ಪೋಡು ಪನ್ಪನ ಚಿನ್ನ ಪಾತೆರನೆ ಯಾನ್ ಈ ಸಂದರ್ಭ ಪಂಡ್ರೆ ಇಷ್ಟಪಡಬೇ ಬಂದಲೆ ದೇವಸ್ಥಾನದ ಬಗ್ಗೆ ಪಾತೇರ್ವೇರತ್ತ 81 ಗ್ರಾಮದಕ್ಕಲ್ಲ ನಮ್ಮ ಬೆಳ್ತಂಗಡಿ ತಾಲೂಕುದ ಇತಿಹಾಸಡು ದೇವಸ್ಥಾನದ ಜೀರ್ಣೋದ್ಧಾರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಕ್ಕೆ ಕೋಟಿ ಕೋಟಿ ರೂಪಾಯಿ ಲಕ್ಷ ಲಕ್ಷ ರೂಪಾಯಿ ಅನುದಾನ ಬರೋಲಿ ಸರ್ಕಾರದ ಕನೋಲಿ ಪನ್ಪುನಂಚಿನ ಒಂದು ಇತಿಹಾಸ ಸೃಷ್ಟಿ ಮಂತಿತ್ತಂದಾಂಡ ಕರಿನ 5 ವರ್ಷದ ಆಡಳಿತ ಅವಧಿಡೆ ಬೆಳ್ತಂಗಡಿ ತಾಲೂಕು 25 ಕೋಟಿ ರೂಪಾಯಿನ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಕನ್ನತನಂಚಿನ ವ್ಯವಸ್ಥೆ ಮಲ್ತೆ ರಕ್ಷಿಸುವರ ಮೇಲೆ ಈರ್ನ ಸರ್ಕಾರ ಬತ್ತದ 1 ತಿಂಗಳಾಂಡತಿ ವಾ ದೇವಸ್ಥಾನಕ್ಕೆ ಏತು ದುಡ್ಡು ಬತ್ತನಂದು ಈರೊಂದು ಪ್ರೆಸ್ ಮೀಟ್ ಮಲ್ತ ಬನ್ಲಿ ಅಪ್ಪಗೀರಿಗೆ ಶಾಬಾಸ್ಗಿರಿ ಯಾನೆ ಕೊರ್ಪೆ ದಯಪಣ್ಣ ಎಂಗ್ಲ ಹಿಂದೂ ಸಮಾಜದ ದೇವಸ್ಥಾನ ಹಿಂದೂ ಸಮಾಜ ದೇವಸ್ಥಾನಕ್ಕೆ ಏರು ಕನತ್ತಂಡಲ ಅಕ್ಲಿಗೆ ಅಭಿನಂದನೆ ಪನ್ಪುನಂಚಿನ ಎದೆಗಾರಿಕೆ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರೇ ಕೊಂಡು ಈರು ದೇವಸ್ಥಾನದ ಅಭಿವೃದ್ಧಿಗೋಸ್ಕರ ದುಡ್ಡು ಕನತ್ತರಂದಾಂಡ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಈರಿನ ಸರ್ಕಾರದ ದುಡ್ಡು ಕನತ್ತರಂದಾಂಡ ಯಾನ್ ಈ ಕ್ಷೇತ್ರದ ಒರಿ ಹಿಂದೂ ಬಂಧುವಾದ ಈರೇನು ಅಭಿನಂದಿಸವೆ ಅಂತ ಪನ್ಪುನೇನು ಯಾನ್ ಈ ವೇದಿಕೆದ ಮೂಲಕ ಬಂದ್ರೆ ಯಾನ್ ಇಚ್ಛೆ ಪಡಪೆ ಬಂದಲೆ ನನಂಜಿ ಆಪಾದನೆ ರಕ್ಷಿಸುವರ ಮೇಲೆ ಅಜ್ಜಿಯರು ಮಲ್ತು ಒಂದು ಬತ್ತೇರು ನಮ್ಮ ವಸಂತ ಬಂಗೇರು 40% ಸರ್ಕಾರ ಅರೆ ಪುಲ್ಲಿ ಬಂತನು ಈ ಸರ್ತಿ ಓಟು ಕುಂತದನು ಪುಲ್ಲಿ ಅಂಚ ಪುಲ್ಲಿ ಹಣ್ಣು ಅಜ್ಜಿಯರು ಪಣಂದು ಬತ್ತೇರು ರಕ್ಷಿಸುವರ ಮೇಲೆ ಅಜ್ಜಿಯರು ಈ ಸರ್ತಿ 40% ಸರ್ಕಾರ 40% ಸರ್ಕಾರ ಸಚಿವರ್ನಕ್ಲು 40% ಬೆಳ್ತಂಗಡಿದ MLA ಎಲ್ಲ 40% ರಕ್ಷಿಸುವರ ಮೇಲೆ ಈರ್ನ ಅಜ್ಜಿಯರ್ಲ ಪಂಡೇರು ಮುರಣಿ ನಾರಾವಿದ ಕುಟುಂಬ ಮೇಲೆ ನಟ್ಟು ರಾಜನ್ಯ ಉಲ್ಲೇರು 40% ಈರ್ಲ ಅವ್ಲು ಪಂಡರು ಈರ್ನ ಸರ್ಕಾರದ ಮುಖ್ಯಮಂತ್ರಿಗೆ ತಿಗಲೆತ್ತಂಡ ಇರೇಗ ದಮ್ ಇತ್ತಂದಾಂಡ ಈರ್ನೇ ಸರ್ಕಾರ ಇಪ್ಪುನು ಏರು ಮಾತ 40% ದೆತ್ತೊಂದರ ಐನು ತನಿಖೆ ಮಲ್ಪಲೆ ಆಕ್ಲಿನ ಜೈಲು ಕಡಪುಟ್ಲೆ ಐಕಿ ಭಾರತೀಯ ಜನತಾ ಪಾರ್ಟಿದ ಮಾತ ಕಾರ್ಯಕರ್ತರು ಮಾತ ಸಚಿವರು ಯಾನ್ಲ ಐಕ್ ರೆಡಿ ಉಲ್ಲೆ ಇರೇಗ ತಾಕತ್ತಿತ್ತಂದಾಂಡ ಐನ್ ಇನ್ವೆಸ್ಟಿಗೇಷನ್ ಮಲ್ಪದ ಎಂಗ್ಲಿನ ಜೈಲು ಕಡಪುಟ್ಲೆ ಅವು ಮಲ್ತಿತ್ತಿಂದಾಂಡ ಐನ್ ಏರು ಮಲ್ತೀರ ಆಕ್ಲ ಅನುಭವಿಸೋಡೆ ಅವು ಏರು ಯಾನ್ ಮಲ್ತಿತ್ತನಲ್ಲ ಇಪ್ಪು ಈ ರಾಜ್ಯದ ಮುಖ್ಯಮಂತ್ರಿ ಆದಿತ್ತನಕಲ್ ಮಲ್ತಿದ್ದನಲ್ಲ ಇಪ್ಪು ಇಂಚಿತ್ನ ಸುಳ್ಳು ಪಾತೆರ್ರೆ ಪೋಡ್ಚಿ ಚುನಾವಣೆದ ಸಂದರ್ಭ ಅಂದ ಪಂಡದು ನಾಟಕ ಪಾತೆರ್ರೆ ಪೋಡ್ಚಿ ಬೆಳ್ತಂಗಡಿದ ಜನಕಲು ಪ್ರಜ್ಞಾವಂತ ಜನಕಲು ಐಕೋಸ್ಕರನೆ ಮುರಣಿ 2023 ಲೋಕಸಭಾ ವಿಧಾನಸಭಾ ಕ್ಷೇತ್ರದ ಚುನಾವಣೆ ಕುಶಲಪಣ್ಣ ಇರು ಬೆಳ್ತಂಗಡಿಗೆ ಬಿಟ್ಟತ್ತು ಇರು ಪಿರ ಮಲ್ಲೇಶ್ವರಂ ಪೋಲೆ ಎಂದು ಪಂಡದು ಜನಕಲ ಐಕ್ ಸರಿಯಾಗಿ ನಂಚಿದ್ದ 18,000 ಲೀಡ್ ಭಾರತೀಯ ಜನತಾ ಪಾರ್ಟಿನ ಗೆಂದಾವ ನಂಚದು ಕೆಲಸನ ಮಲ್ತೇರು ಯಾನು ಕುಡಂಜಿತ್ವಿಯೇ ಈ ಬೆಳ್ತಂಗಡ್ಡು ಓಲು ನಮ್ಮ ಕರ್ನ ಸರ್ತಿ ಆಯ್ನಂಚಿನ ರಸ್ತೆಯಲ್ಲೇನು ಉಂತಾದ ನಂದುವೆ ಕಾಂಗ್ರೆಸ್ ಸರ್ಕಾರ ತುಲೆ ಡೋಂಗಿ ಬಂಡೇರು ತಾರೆ ಹಾಕಿದ ನೀರಿನ ಅಜ್ಜೇರು ಸ್ವಾಮಿ ಯಾನಾಕೆ ಇಜ್ಜಿ ಇನಿ ಪತ್ರಕರ್ತೆರ್ಲ ಮೂಲಲೇರು ದಾಖಲೆ ಸಮೇತ ಯಾನು ಎದುರು ದೀಪನಿಕ್ಲೆ ಶಿಲಾನ್ಯಾಸ ಮಲ್ತದು ಕಾಮಗಾರಿ ಶುರು ಮಲ್ತನಂಚಿತ್ನ 20 ಕೋಟಿ ರೂಪಾಯಿದ ರಸ್ತೆದ ಕಾಮಗಾರಿನೇನು ಉಂತಾದನಂದ್ವೇ ರಕ್ಷಿಶ್ವರ ಮೇರ್ನ ಕಾಂಗ್ರೆಸ್ ಸರ್ಕಾರ ಈರು ಓಲು ಬತ್ತದ ಮಾಧ್ಯಮದ ಎದುರು ಓಲು ಬತ್ತದ ಚರ್ಚೆ ಬತ್ತಾರಂದ ಯಾನು ದಾಖಲೆ ಸಮೇತ ಈರ್ನ ಮೌನದ ಎದುರು ದೀಪ ಬಿಜೆಪಿ ಸರ್ಕಾರದ ಅವಧಿಡ ಆಯ್ನಂಚಿತನ ಟೆಂಡರ್ ಆಯ್ನಂಚಿತನ ಪ್ರಕ್ರಿಯೆಯನ್ನು ನಿಖಲ್ ಉಂತಾದ ಜರ ನೀರು ಪನ್ಲೆ ಯಾನು ಉಂತಾದರಂದು ಯಾನು ದೋಚ್ಪಾವೆ ನನ್ನ ಸುಮಾರು 25 ಕೋಟಿ ರೂಪಾಯಿದ ಚುನಾವಣೆಗೆ ಆಜಿ ತಿಂಗಳು ತುಂಬು ಆರ್ಡರ್ ಐನ ಕಾಮಗಾರಿಲಿ ಮುರಣಿ ಮರೋಡಿಡ್ಲ ಪಂಡೇರು ನಾರಾವಿಡ್ಲ ಪಂಡೇರು 400 ಕೋಟಿ ರೂಪಾಯಿದ ಶಿಲಾನ್ಯಾಸ ಮಲ್ತದೇರು 400 ಕೋಟಿ ಅತ್ತಿ ಯಾನ್ ಶಿಲಾನ್ಯಾಸ 25 ಕೋಟಿದ ಮಲ್ತಾನೆ ಸತ್ಯ ಯಾನ್ ಸುಳ್ಳು ಬಣ್ಣದ ರಾಜಕೀಯ ಅನ್ಬುಜಿ 25 ಕೋಟಿದ ಮಲ್ತದನ ದಾಯ ಮಲ್ತದನಂತ ಕೇಂಡ ನಮ್ಮ ಸರ್ಕಾರ ಇಪ್ಪುನಾಗ ಆಜಿ ತಿಂಗಳು ತುಂಬು ಆರ್ಡರ್ ಏನಂಚಿತ್ನ ಈ ವರ್ಕಲ್ಲಿ 25 ಕೋಟಿದ ನಿಖಲೇನಿ ಓಲೋಲು ಊರುಡು ಶಿಲಾನ್ಯಾಸ ಅದು ಬಾಕಿ ಆತಂದ ಅವು ಆ ದುಡ್ಡನ್ನ 25 ಕೋಟಿ ರೂಪಾಯಿದೇನು ಆರ್ಡರ್ ಐನೇ ನಿಖಲ್ ಕ್ಯಾನ್ಸಲ್ ಮಲ್ತೀಜಾರ್ ಅಂತ ಪಂಡದು ಈರ್ ಪನ್ಲೆ ಯಾನ್ ಮಲ್ತದೆ ಅಂತ ಪಂಡದು ಈರ್ನ ಮೋನೆದ ಎದುರು ಪತ್ವೆ
ವಿಶ್ವಾಸದೀವನ್ನು ನಮ್ಮ ಕಾರ್ಯಕರ್ತರು ಓ ಮಾತ ಟೆಂಡರ್ ಆತನ ಅವು ನೂದೇಕು ನೂದು ನನ್ನ ಒಂಜಿ ವರ್ಷದಲ್ಲಿ ಆ ಕೆಲಸ ಕಾರ್ಯ ಎಲ್ಲ ಮುಗಿಪುಂಡು ಓ ಮಾತ ಅನುದಾನ ಆರ್ಡರ್ ಅದು ಟೆಂಡರ್ ಆವಂದೆ ಕ್ಯಾನ್ಸಲ್ ಈ ಕಾಂಗ್ರೆಸ್ ಸರ್ಕಾರ ಮಲ್ತದನ್ನ ಯಾನು ಎದೆಗಾರಿಕೆ ಪನ್ಪೆ ಇನಿಕಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರು ಮುಂದಿನ ಅವಧಿಡು ಈ ಜಿಲ್ಲೆದ ಸಂಸತ್ ಸದಸ್ಯರ ಪೇರು ಆರ್ನೊಟ್ಟಿಗೆ ಸೇರೊಂದು ಓ ಮಾತ ಟೆಂಡರ್ ಆವಂದಕ್ಕೆ ಕ್ಯಾನ್ಸಲ್ ಮಲ್ತಾರ ಐನು ಪೂರ್ಣಗೊಳಿಸುವಂಚಿನ ಕೆಲಸ ನಾನು ಬ್ರಿಜೇಶ್ ಚೌಟರ್ನೊಟ್ಟಿಗೆ ಸೇರಿದು ಮಲ್ಪೆ ಬಂದಿನ ವಿಶ್ವಾಸದ ಪಾತ್ರ ಬಂತ ರಕ್ಷಿಶ್ವರ ಮೇರೆ ಇರು ಚುನಾವಣೆದ ಸಂದರ್ಭ ಎಸ್ಸಿ ಕಾಲೋನಿಗೆ ಪೋಯಿನ್ ಯಾನ್ ಎಸ್ಸಿ ನಕಲ ಪರ ಯಾನ್ ನಿಕ್ಲೆಗೆ ಅವು ಮಲ್ಪೆ ಯಾನ್ ನಿಕ್ಲೆಗೆ ಒಂದು ಮಲ್ಪೆ ಎಸ್ಸಿ ಸಮುದಾಯದಕ್ಕಲಿ ಎಲ್ಲಂಜಿ ಓಟುಗು ನಿಕ್ಲ ಇಲ್ಲಡೆ ಬನ್ನಾಗ ಆಕ ಎಸ್ಸಿ ಸಮುದಾಯದಕ್ಕಲ ಇಲ್ಲಡೆಗೆ ಪೋದು ನಮ್ಮ ಕಾರ್ಯಕರ್ತರು ಪನೋಡು ಈ ತಾಲೂಕು ಅಂಬೇಡ್ಕರ್ ಭವನ ನಿರ್ಮಾಣ ಆವಡು ಆ ಅಂಬೇಡ್ಕರ್ ಭವನ ಎಂಚಪೋಡು ಒಂದು ಕೆಂಡ ದೇಶಕ್ಕೆ ಮಾದರಿ ಆದಿಪುನಚಿದ್ದ ಒಂದು ಅಂಬೇಡ್ಕರ್ ಭವನ ಬೆಳ್ತಂಗಡಿ ನಿರ್ಮಾಣ ಆವಡು ಪನ್ಪುನಚಿದ್ದ ಸಂಕಲ್ಪ ಅಂದೊಂದು ಬೆಳ್ತಂಗಡಿದ ಇತ್ತದ ತಾಲೂಕು ಕ್ರೀಡಾಂಗಣನೆ ಆ ಅಂಬೇಡ್ಕರ್ ಭವನ ನಿರ್ಮಾಣಗೆ ತಾಲೂಕು ಕ್ರೀಡಾಂಗಣ ದೆತ್ತದ ಸಮಾಜ ಕಲ್ಯಾಣ ಇಲಾಖೆಗೆ RTC ಮಲ್ಪಾದ ಕೋಟ ಶ್ರೀನಿವಾಸ್ ಪೂಜಾರ ಸಮಾಜ ಕಲ್ಯಾಣ ಇಲಾಖೆದ ಮಂತ್ರಿ ಆದ ಪುನಗ ಈ ತಾಲೂಕು ಗೊಂಜಿ ಅಂಬೇಡ್ಕರ್ ಭವನ ನಿರ್ಮಾಣ ಆವಡನ್ನು ಪಂಡದು 80 ಕೋಟಿ ರೂಪಾಯಿ ಬಿಡುಗಡೆ ಮಲ್ತಿದ್ದೀರಿ ಎನ್ಮ ಕೋಟಿ ರೂಪಾಯಿ ರಕ್ಷೇಶ್ವರ ಮೇರೆ ಇರ್ನ ಎಸ್ಸಿ ಮೋಕೆ ಇರೆಗೆ ಎಸ್ಸಿ ಸಮುದಾಯದ ಬಗ್ಗೆ ಪ್ರೀತಿ ಎಸ್ಸಿಲ್ ನಕ್ಲೆ ನಾನು ಅಂಚ ಮಲ್ಪೆ ಇಂಚ ಮಲ್ಪೆ ಅಂತ ಇತ್ತಂದಾಂಡ ಈರ್ನ ಸರ್ಕಾರ ಅಂಬೇಡ್ಕರ್ಗೆ ಭವನ ಕೋರ್ನ ಚಿಂದ 80 ಕೋಟಿನ ತಡೆ ಹಿಡಿಯುವ ನಚಿಂದ ಕೆಲಸ ಮಲ್ಪೆದಿಂದ ಬೆಳ್ತಂಗಡಿದ ಎಸ್ಸಿ ಸಮುದಾಯ ನೆನ್ನ ಇಲ್ಲಿ ಇಲ್ಲಡೆ ಬಂದಾಗ ಕಾಂಗ್ರೆಸ್ ತಕ್ಲೆಗೆ ಪ್ರಶ್ನೆ ಮಲ್ಪೋಡು ಎಸ್ಸಿ ಸಮುದಾಯಗೋಸ್ಕರ ಆ ಭಾವನೆಗೋಸ್ಕರ ಶಾಸಕರ ದೀನಂಚಿಂದ 80 ಕೋಟಿನ ಉಂತಾ ಇರತ್ತ ನಿಕ್ಲೆಗೆ ಈ ಸರ್ತಿ ಎಂಗ್ಲು ಓಟು ಪಾಡು ಜಾನ್ ಪನ್ಪುನಚಿಂದ ನಿರ್ಣಯನ ಬೆಳ್ತಂಗಡಿ ತಾಲೂಕು ಎಸ್ಸಿ ಸಮುದಾಯ ಮಲ್ಪೋಡು ಶೇಖರ್ ಕುಕ್ಕೇಡಿಯರು ಎಸ್ಸಿ ಸಮುದಾಯಕ್ಕೆ ಯಾನೇ ನಾಯಕ ಏನು ಬಂದ್ಪೇರು ಅದೇ ರಾಮು ಈರು ಶೇಖರ್ ಕುಕ್ಕೇಡಿಯರು ಈರು ಎಸ್ಸಿ ಸಮುದಾಯಕ್ಕೆ ನಾಯಕರಿಂದಾಂಡ ಇರೆಗೆ ತಾಕತ್ ಇತ್ತಿಂದಾಂಡ ಈರ್ನ ರಕ್ಷಿಸುವರ ಮೇರಡ ಪಂಡದು ಎಂಕ್ಲೆಗೆ ಬತ್ತನಂಚಿನ 80 ಕೋಟಿನ ಇರು ದಾಯ ತಿಂದರು ದಾಯ ಕೊರ್ಜಾರು ಪನ್ಪುನ ಪ್ರಶ್ನೆಯನ್ನು ಪಾಡ್ನ ತಾಕತ್ ಇರೆಗೆ ತಿಂದಾಂಡ ಇರೇನು ಎಸ್ಸಿ ಸಮುದಾಯದ ಲೀಡರ್ ಎಂದು ಎಂಕ್ಲೋತೋನು ಇನಿ ತಾಲೂಕು ಪುನಂಚಿತ್ನ ಜವನೇರು ಈ ಸರ್ತಿದ ಕಾಂಗ್ರೆಸ್ ತಗ್ಲು ಓಟ್ಗೆಂಡ್ರೆ ಬಂದಾಗ ಒಂದು ಪ್ರಶ್ನೆ ಮಲ್ಪೋಡು ಬೆಳ್ತಂಗಡಿದ ತಾಲೂಕುದ ಶಾಸಕರು ಕರ್ಣಾವಧಿಡು ಬೆಳ್ತಂಗಡಿ ಒಂದು ಸುಸಜ್ಜಿತವಾದ ಕ್ರೀಡಾಂಗಣ ಬೋರ್ಡು ಸಾವಿರಾರು ಜನ ಕಬಡ್ಡಿ ಆಟಗಾರನಕ್ಲೆಗೆ ಸ್ಫೂರ್ತಿ ಆಪನಂಚಿನ ಒಂದು ಕಬಡ್ಡಿ ಕ್ರೀಡಾಂಗಣ ವಾಲಿಬಾಲ್ ಆಟಗಾರನಕ್ಲೆಗೆ ಶಕ್ತಿ ಆಪನಂಚಿನ ಒಂದು ವಾಲಿಬಾಲ್ ಕ್ರೀಡಾಂಗಣ 100 ಮೀಟರ್ ಟ್ರ್ಯಾಕ್ 800 ಮೀಟರ್ ಟ್ರ್ಯಾಕ್ದ ಒಂದು ಸುಸಜ್ಜಿತವಾದ ಕ್ರೀಡಾಂಗಣ ನಿರ್ಮಾಣ ಆವಡನ್ನು ಪಂಡದು ನಮ್ಮ ಬೆಳ್ತಂಗಡಿದ ಹುಣಸೆ ಕಟ್ಟೆಡು ಸುಮಾರು 1 ಎಕರೆ ಜಾಗನ ರಿಸರ್ವ್ ಅಂತ ಐಕ್ ಸನ್ಮಾನ್ಯ ಮುನಿರತ್ನರು ಸಚಿವರಾದಿಪುನಂಚಿನ ಸಂದರ್ಭ 10 ಕೋಟಿ ರೂಪಾಯಿ ಬಿಡುಗಡೆ ಮಂತ್ ಕೊರಿಯರು ಏತು 10 ಕೋಟಿ ತಾಲೂಕುಡು ಇನಿ ಸ್ಪೋರ್ಟ್ಸ್ಗೂ ಎಂಗ ಒಂಜಿ ಎಂಗಲ ತಾಲೂಕುಡು ಒಂಜಿ ಮರಲಿತ್ತಂಡು ಯಾನು ವಾ ಸ್ಪೋರ್ಟ್ಸ್ ಆಂಡಲ ಪೋಪುನು ಏನಾರ್ದು ಏತಾಪುನು ಜವನೀರು ನಮ್ಮ ಜವನೀರು ಅಂತ ಕೊರೊಂದು ಬರ್ತದೆ ಚುನಾವಣೆ ಕೈತಾಲ್ ಬಂದಾಗ ಇನ್ವಿಟೇಷನ್ ಒಂಜಿ ಬೇತೆ ಬುಧರು ಶುರುವನ್ನು ಹೌದು ಬೆಸ್ಟ್ ಫೌಂಡೇಶನ್ ರಕ್ಷಿಸುವರಾಮನ್ ಯಾನೇನು ಈ ಜನದಲ್ಲ ಒಂಜಿ ಒಯ್ತು ದುಡ್ಡು ಕೊರ್ಪಣದ ನಂಚ ಜವನೀರು ಕೊರ್ಪೇರಿ ಅಂತ ಏನೊಂಜಿ 2 ಮೂಜಿ ಕ್ರೀಡಾ ತಂಡದ ಕಳಕೆಂಡೆ ಎನ್ನಡೆ ಬತ್ತೇರು ಒಂಜಿ 2 ಸರ್ ಒಂಜಿ ಫಸ್ಟ್ ಪ್ರೈಸ್ ಇರು ಕೊರಡು ಅವು ಏತು ಒಂಜಿ 25 ಸರ ಅವು ಕೊರ್ಪೆ ನೋಡೆ ಅದು ಮಾರೆ ಕರ್ನ ಅವಧಿಡು ಇನ್ವಿಟೇಷನ್ ಒಂಜಿ ಬೆಸ್ಟ್ ಫೌಂಡೇಶನ್ ಒಂಜಿ ಪುದರಿತ್ತನದು ಏತು ಕೊರ್ತೀರಿ ಇಜ್ಜಿ ಸರ್ ಅವ್ರು ಬತ್ತನಿ ಎಂಗ್ಲು ಫೋಟೋ ಬುರದೆತ್ತ 2,000 ರೂಪಾಯಿ ಕೊರ್ದು ಪೋಯಿರು ಎಂದು ಬೊಕ್ಕ ಈ ಸರ್ತಿ ಬುಧರು ಹೊಡಿ ಉಂಡು ಅವು ಬರ್ಚಿ ಸರ್ ಎಂಕ್ಲಿಗೆ 2,000 ಬರ್ಚಿ ಈರು ಎಂಕ್ಲಿಗೆ ಏಪ ಇತ್ತಿರನಲ್ಲ ಈರು ಎಂಕ್ಲೊಟ್ಟಿಗೆ ಉಲ್ಲ ರಂಚದು ಯಾನು ಈರ್ನೊಟ್ಟಿಗೆ ನೆಪ್ಪೇನು ಪ್ರಾಯಶಃ ಅಂಚಿತ್ನ ಸ್ಪೋರ್ಟ್ಸ್ ಕ್ಲಬ್ ದಕ್ಕೆಲ್ಲ ಬೆಳ್ತಂಗಡಿದಕ್ಕೆಲ್ಲ ಯೋಚನೆ ಮಲ್ಪಡು ಅಣ್ಣ ಎಂಕ್ಲೆಗೆ ಶಕ್ತಿ ಆಪನಂಚಿನ ದೃಷ್ಟಿ ಬೆಳ್ತಂಗಡಿದ ಶಾಸಕರು ತಾಲೂಕು ಕ್ರೀಡಾಂಗಣಕ್ಕೆ 10 ಕೋಟಿ ದೀಯರತ್ತ ಐನಿ ನಿಕ್ಲು ಕ್ಯಾನ್ಸಲ್ ಮಲ್ತಾರತ್ತ ಈರಿಗೆ ಸ್ಪೋರ್ಟ್ಸ್ಗೆ ಇನ್ನು ಗೆಸ್ಟ್ ಆದ ಬರ್ಪಾರಂದ ಅಂಡ ಕ್ರೀಡಾಭಿಮಾನಿ ಕ್ರೀಡಾಪಟುಲ್ನ ಬಗ್ಗೆ ಈರಿಗೆ ಪ್ರೀತಿ ಇತ್ತಂದ ಸುರುಕ 10 ಕೋಟಿನ ರಿಲೀಸ್ ಮಲ್ಪವನಂಚಿನ ಎದೆಗಾರಿಕೆ ನೀರು ತೋಚ್ಪಾಲೆ ಅಂತ ಬಂದ ಸವಾಲನ್ನು ಕಾಂಗ್ರೆಸ್ ಕಾರ್ಯಕರ್ತರು ನಮ್ಮ ಪಾಡೋಡು ಪ್ರಾಯಶಃ ಇನಿ ಬೆಳ್ತಂಗಡಿ ಒಂಜಿ ಬಾರಿ ಪೊರ್ಲದ ಶಾಲೆ ಮಲ್ಪಡು ಪಿದಡಿ ನೆಣ್ಣನ್ನ ಅವು ಮಾದರಿ ಶಾಲೆ ಎಂಚೆ ಪೊಡು ಕೆಂಡ ಇಡೀ ದೇಶದ ಅಂಚಿನ ಮಾದರಿ ಶಾಲೆ ಇಪ್ಪರ ಬಲ್ಲಿ ಇಂದು ಪಂಡದು ಡೆಲ್ಲಿಗೆ ಅರವಿಂದ್ ಕೇಜ್ರಿವಾಲ್ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಸರ್ಕಾರಿ ಶಾಲೆ ಮಲ್ತೇರು ಯಾನು ಮೂಜಿ ಸರ್ತಿ ಡೆಲ್ಲಿಗೆ ಪೋದು ಅರವಿಂದ್ ಕೇಜ್ರಿವಾಲ್ ಮಲ್ತನ ಅಂಚಿದ್ನ
ಆ ಒಂಜಿ ಶಾಲೆನ ತೂದು ಬತ್ತೆ ನೇಡ್ದಿಲ್ಲ 10 ಬಟ್ಟೆ ಎಡ್ಡೆ ಪೋಡು ನಮ್ಮ ತಾಲೂಕುಡು ಗೂಗಲ್ ಸರ್ಚ್ ಮಲ್ಪನಾಗ ಗವರ್ಮೆಂಟ್ ಮಾಡೆಲ್ ಸ್ಕೂಲ್ ಓಲು ಹೊಂದ್ಕೊಂಡು ಬೆಳ್ತಂಗಡಿ ತೋವೋಡು ಬೆಳ್ತಂಗಡ್ಡು ಓಲು ಹೊಂದ್ಕೊಂಡ ಅರ್ಸಿನ ಮಕ್ಕಿಡಾವಡು ಶಿಬಾಜೆ ಸುಶೀಲ ಅರ್ಸಿನ ಮಕ್ಕಿ ರೆಕ್ಕ ಕಳೆಂಜ ಕಯರ್ ತಡ್ಕದ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಒಂಜಿ ಎಡ್ಡೆ ಕೇಂದ್ರ ಆವಡು ಪಂಡದು ಸುಮಾರು 25 ಕೋಟಿ ರೂಪಾಯಿದ ಒಂದು ಆರ್ಡರ್ ಮಲ್ಪೆ ರಕ್ಷಿಸ್ವರ ಮೇರೆ ಇರ್ನ ಬೆಸ್ಟ್ ಫೌಂಡೇಶನ್ 4 ಪುಸ್ತಕ ಕೊರೊಂದು ಬರ್ತಾರತ್ತೀರಿ ಚುನಾವಣೆ ಹಿಡ್ದು ಮಂಗೆ ಮಲ್ಪರೆ ಇತ್ತೆ ಆ ಬೆಸ್ಟ್ ಫೌಂಡೇಶನ್ ಓಲೊಂದು ಟಾರ್ಚ್ ಬಂಡಲದ್ದು ಅಜ್ಜಿ ಬೆಸ್ಟ್ ಲೆಜ್ಜಿ ವೇಸ್ಟ್ ಲೆಜ್ಜಿ ಆ ಚುನಾವಣೆ ಹಿಡಿದು ತುಂಬ ಆ ಜೋಕಲ್ನ ಕೈಗೆ 4 ಪುಸ್ತಕ ರಡ್ಡು ಪೆನ್ನು ಕೊರೊಂದು ಬರ್ತಾರದ ಯಾನು ಶಿಕ್ಷಣ ಪ್ರೇಮಿ ಇರೇಗ ನಿಜವಾಯಿನ ಶಿಕ್ಷಣ ಪ್ರೇಮಿಂದ ಅಂಡ ಅರಸಿನ ಮಕ್ಕಿಗೆ ಬಿಡುಗಡೆ ಆಯ್ನಂಚಿಂದ 25 ಕೋಟಿ ರೂಪಾಯಿ ರಿಲೀಸ್ ಮಲ್ಪಲೆ ಇರ್ನ ಫ್ಲೆಕ್ಸ್ ಮಾಡಿದ ಅರಸಿನ ಮಕ್ಕಿನ ಇರೇ ಅಭಿನಂದನೆ ಕೊರ್ಪಣಂಚಿನ ಕೆಲಸ ಎಂಕಲ್ ಮಲ್ಪ ಯಾನೈಟ್ ರಾಜಕೀಯ ಮಲ್ಪುಜಿ ಶಿಶಿಲಾ ಶಿಬಾಜೆ ಅರಸಿನ ಮಕ್ಕಿ ರೆಕ್ಕ ಕಳೆಂಜದ ಇಲ್ಲಿಲ್ಲ ದಕ್ಕಲು ಕಾಂಗ್ರೆಸ್ ತಕ್ಕಲು ಬನ್ನಕ್ಕೆ ನೋಡು ಬಡವೇರಿನ ಜೋಕುಲು ಎಂಕ್ಲೆಗೆ ಓದ್ಯಾರಗೋಸ್ಕರ 25 ಕೋಟಿ ರೂಪಾಯಿ ಶಾಸಕರ ಕನತನಚಿನ ಅನುದಾನ ನಿಖಲ್ ತಡೆ ಹಿಡಿದಾರದ ನಿಖಲಿಗೆ ಈ ಸರ್ತಿ OTG ಪನ್ಪುನೇನು ಆ ಮಾತ ಗ್ರಾಮದ ಮತದಾರರು ಪನ್ಪುನಂಚಿನ ಸಂಕಲ್ಪನೆ ಸರಿದ ಚುನಾವಣೆ ನಿಖಲ್ ಮಲ್ಪಡು ಪ್ರಾಯಶೈನಿ ಇದು ಪೂರ ಯೋಜನೆಯನ್ನು ಅನುಷ್ಠಾನ ಮಲ್ಪನಂಚಿನ ದೃಷ್ಟಿ ಕೆಲಸ ಕಾರ್ಯನ ಮಲ್ತೀನಿ ಮುರಣಿ ರಕ್ಷಿಸುವವರ ಮೇಲೆ ಕಾಂಗ್ರೆಸ್ ಕಾರ್ಯಕರ್ತರನ್ನ ಸಭೆಟ್ಟು ಬಂಡೇರಿಗೆ ಹಿಂದುತ್ವ ಪಾತ್ರನ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಗೇಟ್ ಪಾಸ್ ಕೊರಿಯರು ಹಿಂದುತ್ವ ಪಾತ್ರನ ಚಿನ್ನ ಪ್ರತಾಪ್ ಸಿಂಹ ನಾಯಕರಿಗೆ ಪ್ರತಾಪ್ ಸಿಂಹರಿಗೆ ಗೇಟ್ ಪಾಸ್ ಕೊರಿಯರು ಹಿಂದುತ್ವ ಪಾತ್ರನ ಅನಂತ್ ಕುಮಾರ್ ಹೆಗ್ಡೆಗೆ ಗೇಟ್ ಪಾಸ್ ಕೊರಿಯರು ಹಿಂದುತ್ವ ಪಾತ್ರನ CT ರವಿಗೆ ಗೇಟ್ ಪಾಸ್ ಕೊರಿಯರು ಎಲ್ಲಂಜ ಹರೀಶ್ ಪೂಂಜಾಗೆ ಗೇಟ್ ಪಾಸ್ ಕೊರ್ಪೇರಿ ಎಂದು ರಕ್ಷಿಸುವವರ ಮೇಲೆ ಮುರಣಿ ಕಾರ್ಯಕರ್ತರನ್ನ ಸಭೆಟ್ಟು ಬಂಡೇರಿಗೆ ಅಣ್ಣ ಸ್ವಾಮಿ ಬುಕ್ಕೊರಿಯಾಗಿ ಗೇಟ್ ಪಾಸ್ ಕೊರಿಯರು ಎಂದು ಪನ್ನಾಗ ಈರೊಂಚೂರು ಈರ್ನೇನು ಯೋಚನೆ ಮಲ್ಪಡು ನಳಿನ್ ಕುಮಾರ್ ಕಟೀಲ್ರೆ ಗೇಟ್ ಪಾಸ್ ಕೊರ್ನ ಸಂತೋಷಡು ಸ್ವೀಕಾರ ಮಲ್ತೀರಿ ಎನ್ನಂಚಿದ ನನಂಜಿ ಕಾರ್ಯಕರ್ತನ ಯಾನು ಗೆಂದಾವೆ ಅಂತ ಸಂಕಲ್ಪಡ ಸೀಟ್ ಬಿಡ್ದು ಕೊಡ್ತೀರಿ ಪ್ರತಾಪ್ ಸಿಂಹರು ಸೀಟ್ ಬಿಡಿದ್ದು ಅರೆ ಗೇಟ್ ಪಾಸ್ ಕೊರ್ನ ನನರಿ ಕಾರ್ಯಕರ್ತನ ಗೆಂದಾವೆ ಬಣ್ಣದ ಆರ್ಲ ಸೀಟ್ ಬಿಡ್ದು ಕೊರ್ದು ಕೆಂದಾರ ಪಣ ದೊಡ್ತೇರಿ ಅನಂತ್ ಕುಮಾರ್ ಹೆಗ್ಡೆಲ ಇನಿ ವಿಶ್ವೇಶ್ವರ ಹೆಗಡೆ ಕಾಗೇರಿಗೆ ಅರೆಲ್ಲ ಲೋಕಸಭಾ ಕ್ಷೇತ್ರ ಗೆಂದಾವೆ ಅಂತ ಸಂಕಲ್ಪನೆ ತಂದಿರಿ CT ರವಿಲ ಇನಿ ಯಾನ್ ಗೆಂದಿಚಿನ್ಲ ಮಲ್ಲೆಜ್ಜಿ ಯಾನ್ ಪಕ್ಷ ರಾಜಕಾರಣ ಕೆಲಸ ಮಲ್ಪೆ ಅಂತ ಸಂಕಲ್ಪ ಅಂದೊಂದು ಗೇಟ್ ಪಾಸ್ ತಂದು ಸಂಘಟನೆ ಕೆಲಸ ಮಲ್ಪೇರಿ ಇರ್ ಪನ್ನ ಭಾರಿ ಎಡ್ಡನ್ ಕೆಲವರಿಗೆ ಎನ್ನ ಇತಿಹಾಸ ಗೊತ್ತಿದೆ ಇನ್ನು ಪಂಡ್ರೆ ಒಂದು ಅವಕಾಶ ಸುಧೀರ್ ಸುವರ್ಣರೆ ಯಾನ್ಲ ವಿದ್ಯಾರ್ಥಿ ಪರಿಷತ್ತಿನ ಕೆಲಸ ಮಲ್ತನಾರಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರೆ ಎನ್ನ ಇಲ್ಲಿಲ್ಲ ಸಂಘ ಕುಶಲಪ್ಪ ಗೌಡ್ರು ಬಂದಾಗ ಪನೊಂದಿಪ್ಪೆದಿರಿ ಹರೀಶ್ ಪುಂಜಿ ಮೂಲೆಡಿ ಇಲ್ಲಿ ಚಡ್ಡಿ ಬಾಡೋದು ಅವಳು ಉಂತೊಂದಿತ್ತೇನು ಕುಶಲಪ್ಪ ಗೌಡ್ರು ಎನ್ನೆಲ್ಲಡಿ ಬೈಠಕ್ಕೆ ಬಂದಾಗ ವಿದ್ಯಾರ್ಥಿ ಪರಿಷತ್ ಮೂಲಕ ಕೆಲಸ ಮಲ್ತೀನಿ ಅಯೋಧ್ಯದ ಕರಸೇವೆಡು ಕುಶಲಪ್ಪ ಗೌಡ್ರನೊಟ್ಟಿಗೆ ಪ್ರತಾಪ್ ಸಿಂಹ ನಾಯಕರನೊಟ್ಟಿಗೆ ಕೃಷ್ಣಪ್ಪ ಗುಡಿಗಾರರನೊಟ್ಟಿಗೆ ಮೋಹನ್ ರಾವ್ ಕಲ್ಮಂಜನೊಟ್ಟಿಗೆ ಯಾನ್ ಅಯೋಧ್ಯೆ ಚಲಟ್ಟು 2nd ಇಯರ್ ಡಿಗ್ರಿ ಪೋದು ಯಾನ್ ಹಿಂದುತ್ವಗೋಸ್ಕರ ಕೆಲಸ ಮಲ್ತನ ಚಿನ್ನ ಕಾರ್ಯಕರ್ತೆ ಯಾನು ಪ್ರತಾಪ್ ಸಿಂಹ ನಾಯಕರನೊಟ್ಟಿಗೆ ಕುಶಲಪ್ಪ ಗೌಡ್ರನೊಟ್ಟಿಗೆ 4 ದಿನ ಕಾನ್ಪುರಡು ಜೈಲು ವಾಸ ಅನುಭವಿಸೇನ ಚಿನ್ನ ಕಾರ್ಯಕರ್ತೆ ಯಾನು ಹಿಂದುತ್ವದ ಬಗ್ಗೆ ಹೆಂಗೆ ಬಂದ್ರೆ ಬರುಚಿವಿ ರಕ್ಷಿಶ್ವರ ಮೇರೆ ಎನ್ನ ಪಾರ್ಟಿ ಏನನ್ನೆಲ್ಲಂಜಿ ಗೇಟ್ ಪಾಸ್ ಕೊರ್ನುಂದಂಡ ಸಾಮಾನ್ಯ ಕಾರ್ಯಕರ್ತನೆ ಬೆಳ್ತಂಗಡ್ಡು ಉಂತ ಈರ್ನ ಎದುರುಡು ಉಂತದು 50,000 ಲೀಡ್ ಗೆಂದಾವನಂಚಿನ ಕಾರ್ಯಕರ್ತೆ ಯಾನು 50,000 ಲೀಡ್ ಗೆಂದವನ ಕಾರ್ಯಕರ್ತೆ ಯಾನು ಇರೇನು ಮಲ್ಲೇಶ್ವರಂ ಗೇಟ್ ಪಾಸ್ ಕೊರ್ನೇಕ್ಕೆ ಬೆಳ್ತಂಗಡಿಗೆ ಬರ್ತಾರೆ ಬೆಳ್ತಂಗಡಿ ಗೇಟ್ ಪಾಸ್ ಮುರಣಿ ಮತದಾರರು ಇರೇ ಕೊರಿಯರು ಅಣ್ಣ ಇರೇಗೆ ಪನ್ಪೆ ಮುರಣಿ ಇನ್ನು ಕೆಲವರಿಗೆ ಗೊತ್ತಿಜ್ಜಿ ಮುರಣಿ DK ಶಿವಕುಮಾರ್ ಧರ್ಮಸ್ಥಳ ಬತ್ತೀರಿ ಅಲ್ಲಣ್ಣ ಧರ್ಮಸ್ಥಳ ಬತ್ತದು ಆರ್ನೊಟ್ಟಿಗೆ ರಕ್ಷಿಶ್ವರ ಮೇರನೊಟ್ಟಿಗೆ ತಾಲೂಕದ ಮಸ್ತ್ ಕಾಂಗ್ರೆಸ್ನ ಮಲ್ಲ ಹಿರಿಯ ಲೀಡರ್ ನಕಲು ಒಟ್ಟಿಗೆ ಪೋದಿತ್ತೀರಿ ಸನ್ನಿಧಿಡು ಚಾಪರ್ನಾಗ ಆ ಹಿರಿಯ ಕಾರ್ಯಕರ್ತ ಹಿರಿಯ ಲೀಡರ್ ಬಂಡರಿಗೆ ಇವರೆಲ್ಲ ಇವರು ರಕ್ಷಿಶ್ವರಮ್ರು ನಮ್ಮನ್ನು ವಿಶ್ವಾಸಕ್ಕೆ ತೆಗೆದುಕೊಳ್ಳದೆ ಒಬ್ಬನೇ ಆಗಿ ಮಲ್ಲೇಶ್ವರಂನ ರೀತಿಯಲ್ಲಿ ರಾಜಕೀಯ ಮಾಡ್ತಾ ಇದ್ದಾರೆ ಅಪ್ಪಗ ಗೇಟ್ ಪಾಸ್ದೊಂದು ಸೂಚನೆ DK ಶಿವಕುಮಾರ್ ಕೊರಿಯರಿಗೆ ನೋಡ್ರಿ ಇವರನ್ನೆಲ್ಲ ವಿಶ್ವಾಸಕ್ಕೆ ತೆಗೆದುಕೊಳ್ಳದೆ ನೀವು ಹೋದ್ರೆ ನಿಮಗೆ ಮುಂದಿನ ಚುನಾವಣೆಯಲ್ಲಿ ಕಷ್ಟ ಇದೆ ಅಂತ ಪನ್ಪನಚಿನ ಗೇಟ್ ಪಾಸ್ದ ಪ್ರಿಲಿಮಿನರಿ ಆರ್ಡರ್ನು ಇರೇಗೆ ತೆಗೆದಿಲ್ಲ ಎಂಕ್ಲೆಗತ್ತು ಮುರಣಿ DK ಶಿವಕುಮಾರ್ ಸೂಚನೆ ಕೊಡ್ತಾರೆ ನನನಿಕ ಮೂಲ ಬೆಲ್ತಂಗ ಡಾಪುಜಿ ನಂಜದ ಹೆಂಗೆ ಸ್ಪಷ್ಟತೆ ಉಂಡು ಕಾಂಗ್ರೆಸ್ದ ಕೆಲವರು
ರಕ್ಷಿಸುವರಮರನೊಟ್ಟಿಗೆ ತಿರುಗುನಕ್ಲು ಒಂಚೂರು ಯೋಚನೆ ಅನ್ಪಲಿ ಎಲ್ಲಂಜಿಗೆ ಇರ್ನೊಟ್ಟಿಗೆ ಏರ್ಲಿಜ್ಜಿ ಆಕಲಿ ಯಾರು ಇರ್ನಿಜ್ಜಿ ಅರೇನು ಮುಲ್ತದ ಗೇಟ್ ಪಾಸ್ ಕಾಂಗ್ರೆಸ್ ಕೊರ್ಪುಂಡು ನೂದೆಕ್ಕು ನೂದು ಕೊರ್ಪುಂಡು ಏರು ಕೊರ್ಜೇರ್ನಲ್ಲ ಸಿದ್ದರಾಮಯ್ಯರಂತೂ ನೂದೆಕ್ಕು ನೂದು ಗೇಟ್ ಪಾಸ್ ಕೊರ್ಪುಂಡು ಅಂಚಿನ ತೀರ್ಮಾನನ ಬಿ ಕೆ ಹರಿಪ್ರಸಾದ್ ಏರಿಗ್ಲ ಮಲ್ತೇರು ರಕ್ಷಿಸುವರಮ ಏರಿಗ್ಲ ಮಲ್ತೇರು ಇನಿ ಬೆಳ್ತಂಗಡಿದ ಒಂಜಿ ಸಾಮಾಜಿಕ ಕಳಕಳಿದ ದೃಷ್ಟಿಡ್ ಕಳೆಂಜಡ್ ಯಾನೊಂಜಿ ರೈತರನ್ನ ಪರವಾದ ಹೋರಾಟಕ್ಕೆ ಪೋಯ ಇಡೀ ರಾಜ್ಯದ ಜನ ಹೆಂಗ ಅಭಿನಂದನೆ ಸಲ್ಲಿಸಿರೋರಿ ರೈತಗೆ ಅರಣ್ಯ ಇಲಾಖೆ ತೊಂದರೆ ಇರೋರು ಶಾಸಕರು ಜಿಲ್ಲೆದ ಶಾಸಕರು ಪೋದು ಉಂಚೇರಂದಾಂಡ ನಿಖಿಲ್ ಅಂಚಿನ ಶಾಸಕರು ಬೋರ್ಡ್ ಒಂದು ಪಂಡದು ಇಡೀ ರಾಜ್ಯದ ಜನ ಸಂತೋಷ ಪಟ್ಟು ನಂಚಿನ ಕೆಲಸಕ್ಕೆ ಎಂಕಲು ಉಂತಾದ ಬತ್ತದು ಇಲ್ಲಿ ಕಟ್ಟಾದ ಬತ್ತ ನಂಚಿನ ಮರದಾನಿ ಹಿಡಿದು ಬುಕ್ಕ ರಕ್ಷಿಸುವರಾಮ ಎರಡ ಮುರಣಿ ಪಂಡೇರಿಗೆ ಭಾಷಣ ಲೋಲಾಕ್ಷ ಗೌಡ್ರಿಗೆ ಯಾನು ಇಲ್ಲಿ ಕಟ್ಟದ ಕೊರ್ಪೆನ್ ಕಳೆಂಜದಕಲ್ಲಿ ನೆನಪದಿಲೆ ರಕ್ಷಿಸುವರಾಮೇರು 309 ಸರ್ವೆ ನಂಬರ್ ಓಲು ಲೋಕಯಣ್ಣನ ಅಮ್ಮೇರು ಕೃಷಿ ಮಲ್ತೊಂದಿತ್ತೀರ ಲೋಕಯಣ್ಣನ ಅಮ್ಮೇರು ಲೋಕಯಣ್ಣನ ಅಜ್ಜರು ಕೃಷಿ ಮಲ್ತೊಂದಿತ್ತೀರ 105 ವರ್ಷದಿಂಚಿ ಕೃಷಿ ಮಲ್ತೊಂದಿತ್ತಿನ ಲೋಕಾಯ ಗೌಡ್ರನ್ನ ಆ ಫೌಂಡೇಶನ್ ಪಾಡ್ ನಂಚಿತ್ನ ಆ ಫೌಂಡೇಶನ್ ಜಾಗೆಡೆ ಈರಿ ಇಲ್ಲಿ ಕಟ್ಟದ ಕೊರಿಯರ್ ನಂಡ ಇರೆಗೆ ಯಾನು ಅಭಿನಂದನೆ ಯಾನು ಸಲ್ಲಿಸವ ಇರೆಗೆ ತಾಕತ್ತಿತ್ತಂಡ ಓಲು ಕಲಿಂಜದ ಲೋಕಾಯ ಗೌಡ್ರನ್ನ ಫೌಂಡೇಶನ್ ಅರಣ್ಯ ಇಲಾಖೆ ದೆತ್ತಿದಾರ ಅವಲೇ ಈರು ತಾಕತ್ತಿತ್ತಂಡ ಇಲ್ಲಿ ಕಟ್ಟದ ಕೊರ್ಲಿ ಬೋಗಸ್ ರಾಜಕಾರಣ ಮಲ್ಪೆರ ಪೋಡ್ಚಣ್ಣ ಆನಿ ಜನಕ್ಕೆಲ್ಲ ಪರವಾದಿರೆಗೆ ಭಾವನೆ ಇತ್ತಂಡ ಐತ ಮನದಾನ ಹಿಡಿದು ಬೊಕ್ಕ ಯಾನ ಮುರಣಿ ಕಳೆಂಜದ ಉಮಾಮಹೇಶ್ವರ ದೇವಸ್ಥಾನದ ಜಾಗಡುಂತದ್ದು ಬಂತೆ ಕುಶಲಪ್ಪಣ್ಣ ಆ ಸ್ವಲ್ಪ ಜನ ಅರಣ್ಯ ಇತ್ತೇರನ್ನು ಪನ್ಪುನಂಚಿನ ಪ್ರೂವ್ ಮಲ್ತಾರಂದಾಂಡ ಮಲ್ಪರಂದಾಂಡ ಸುಪ್ರೀಂ ಕೋರ್ಟ್ ಮುಟ್ಟಲ ಅಕಲ್ನ ಪರವಾದಿ ಅಕಲ್ನ ಇಲ್ಲದವರಿ ಮಗಲಕ್ಕೆ ಯಾನು ಸುಪ್ರೀಂ ಕೋರ್ಟ್ ಮುಟ್ಟ ನಿಖಲ್ನ ಪರವಾದ ಹೋರಾಟ ಮಲ್ಪ ಪನ್ಪುನಂಚಿನ ಪಾತರಣ್ಯ ನಾನಿ ಪಂತೆ ನಿಖಲ್ ಕಾಂಗ್ರೆಸ್ ತಕ್ಕಲು ಆನಿ ಹಿಡ್ದು ಬೊಕ್ಕ ಅವಳು ಆ ಜಾಗ ಅರಣ್ಯ ಇಲಾಖೆಗೆ ಸೇರೋಡು ಹರೀಶ್ ಪುಂಜರ್ನ ಮರ್ಯಾದೆ ದೆಪ್ಪೋಡು ಒಂದು ಪಂಡದು ಆ ಸ್ವಲ್ಪ ಜನಕ್ಕೆ ರಾಜಕಾರಣದ ಉಪದ್ರನ ನಿಖಿಲ್ ಮಲ್ತೀಜರ್ ಅಂತ ಪಂಡದು ಉಮಾಮಹೇಶ್ವರ ದೇವಸ್ಥಾನ ನಡಬಹುದು ನಿಖಿಲ್ ಪ್ರಮಾಣ ಮಲ್ಪಲೆ ಯಾಲ್ನ ಪ್ರಮಾಣ ಬರ್ಪೆ ಈ ರೀತಿಯ ರಾಜಕಾರಣ ಬೆಳ್ತಂಗಡಿ ಮಲ್ಪನಂಚಿನ ಕೆಲಸ ಕಾರ್ಯ ನೀನು ಮಲ್ತೊಂದಿಲ್ಲೇರಿ ಇನ್ನು ಬೆಳ್ತಂಗಡಿ ತಾಲೂಕಿಗೂ ಯಾನು ಶಾಸಕ ಏನಾಯಿನ 100 ದಿನಟ್ಟು 106 ಕೋಟಿ ರೂಪಾಯಿ ಅನುದಾನ ಕನತ್ತೆ 106 ಕೋಟಿ ರೂಪಾಯಿ ಬಟ್ರೆ ಇನಿ 9 ತಿಂಗೋಲಾಂಡ್ ಈ ತಾಲೂಕಿಗೂ ಒಂಜೇ ರೂಪಾಯಿ ಅಭಿವೃದ್ಧಿಗೆ ಅನುದಾನ ಈ ಕಾಂಗ್ರೆಸ್ ಸರ್ಕಾರ ಕೊಡ್ತುಜಿ ಈ ಸರ್ತಿ ಓಟುಗೂ ಕಾಂಗ್ರೆಸ್ ತಕ್ಕಲು ಬಂದಾಗ ನಿಖಿಲಕ್ಕೆ ಏನೋಡ ಏನಂಚಿದ್ದ ಪ್ರಶ್ನೆ ಅಭಿವೃದ್ಧಿಗೆ ಎಂಕಲ ರೋಡ್ಗೂ ಎಂಕಲ ಶಾಲೆಗೆ ಎಂಕಲ ನೀರಿಗೆ ಈಗಲ ಅನುದಾನ ಕೊರಂದಂಚಿನ ಸ್ಥಿತಿಯನ್ನು ನಿರ್ಮಾಣ ಮಲ್ತಾರಂದಂಡ ಐಕು ಕಾಂಗ್ರೆಸ್ ಕಾರಣ ಆ ಕಾರಣಕ್ಕೋಸ್ಕರ ಈ ಸರ್ತಿದ ಚುನಾವಣೆ ಎಂಕಲ ಕಾಂಗ್ರೆಸ್ಗೆ ಮತ ಪಾಡು ಜಾನ್ ಪನ್ಪುನಂಚಿನ ನಿರ್ಣಯನ ಪನ್ಪಾನುಚಿನ ಕೆಲಸನ ನಮ್ಮ ಇಲ್ಲಿ ಅಡ್ಪೋನಾಗ ನಮ್ಮ ಮಲ್ಪುನಂಚಿನ ಅನಿವಾರ್ಯತೆ ಉಂಡು ರಾಶೈನಿ ಯಾನ್ ಜಾಸ್ತಿ ಬಾತೇರೆ ಬೋಬುಜಿ ನಮ್ಮ ಇನಿ ಇಲ್ಲಿಲ್ಲಡೆ ಮತಯಾಚನೆ ಮಲ್ಪೆರೆ ಪೋನಾಗ ಪನ್ನೋಡ ಏನಂಚಿನ ವಿಷಯ ನರೇಂದ್ರ ಮೋದಿಯರು ಕೃಷಿ ಸನ್ಮಾನ 7,000 ರೂಪಾಯಿ ಕೊರ್ಪೇರು ಇದೆ ನಿಖಿಲ್ ಬನ್ನೋಡು 6,000 ರೂಪಾಯಿ ನರೇಂದ್ರ ಮೋದಿಯರು ಕೃಷಿ ಸನ್ಮಾನ 6,000 ರೂಪಾಯಿ ಕೊರ್ಪೇರು ಬೆಳ್ತಂಗಡಿಗೆ 31,181 ರೈತರ ನಕ್ಲಿಗೆ 16 ಕಂತಡು 95.791 ಕೋಟಿ ರೂಪಾಯಿ ದುಡ್ಡು ಬೆಳ್ತಂಗಡಿ ತಾಲೂಕದ ರೈತರ ನಕಲ ಅಕೌಂಟ್ಗೆ ಜಮೆ ಆಯ್ತು ಬೆಳೆ ವಿಮೆ ಬೆಳ್ತಂಗಡಿ ತಾಲೂಕದ ರೈತರ ನಕಲಿ ಫಸಲ್ ಬಿಮಾ ಯೋಜನೆ 18,200 ಸ್ವಲ್ಪ ರೈತರ ನಕಲಿಗೆ 2022-2023 2018-2023 ಮುಟ್ಟ 47,919 ರೈತರ ನಕಲ ಖಾತೆಗೆ 106 ಕೋಟಿ ರೂಪಾಯಿ ಇನಿ ರೈತರ ನಕಲ್ನ ಬೆಳ್ತಂಗಡಿ ತಾಲೂಕದ ಅಕೌಂಟ್ಗೆ ಬೂರ್ನಂಚಿನ ವ್ಯವಸ್ಥೆ ಆತನ ಬೆಳ್ತಂಗಡಿ ತಾಲೂಕದ ಕಲ್ಲೆಗೆ ಆಯುಷ್ಮಾನ್ ಭಾರತ್ ಯೋಜನೆ 3,227 ಜನಕ್ಕೆ ಸುಮಾರು 79 ಕೋಟಿ ರೂಪಾಯಿ 79 ಲಕ್ಷ ರೂಪಾಯಿನ ಆಯುಷ್ಮಾನ್ ಭಾರತ್ ಯೋಜನೆದ ಮೂಲಕ ಬೆಳ್ತಂಗಡಿ ತಾಲೂಕದ ಆ ಬಂಧುಲೆಗೆ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ತೇರಿ ರಾಶಾಯ ನಮ್ಮ ಈತ ಯೋಚನೆ ಮಲ್ಪಡು ನರೇಂದ್ರ ಮೋದಿಯರು ಕೊರ್ನಂಚಿನ 6 ರೂಪಾಯಿಗೆ ಯಡಿಯೂರಪ್ಪ ರೇತು ಕೊರಿಯರು 4,000 ಕೊರಿಯರು ಕಾಂಗ್ರೆಸ್ ಸರ್ಕಾರ ಬತ್ತಿ ಬುಕ್ಕ ಈ 4,000 ಉಂತವನಂಚಿನ ಬೇಲೆ ಮಲ್ತೇರಿ
ರೈತರ ನಕಳ್ಳ ನಿಖಲ್ ಕೇನೋಡು ರೈತರ ನಕಳ್ಳ ನಮ್ಮ ಕಾರ್ಯಕರ್ತರು ಪೋದು ಪನ್ನೋಡು ಅನ್ನ ಇರೆಗೆ ಯಡಿಯೂರಪ್ಪರು 4,000 ಕೊರಂತೀನಿ ನೀನು ಕಾಂಗ್ರೆಸ್ ಮುಂತಾದ ಪನ್ಪುನ ಮನವರಿಕೆ ನಿಖಲ್ ಮಲ್ಪಡು ಹೈನುಗಾರಿಕೆಗೆ ಪ್ರೋತ್ಸಾಹಧನ ಕೊರಂದಿತ್ತಾರೆ ಬಿಜೆಪಿ ಸರ್ಕಾರ ಇನಿ ಹೈನುಗಾರಿಕೆದ ಪ್ರೋತ್ಸಾಹಧನ ನೀನು ಕಾಂಗ್ರೆಸ್ ಸರ್ಕಾರ ಉಂತಾದನ ಪನ್ಪುನ ಇಲ್ಲಿ ಇಲ್ಲಡೆ ಪನ್ನೋಡು ಇನಿ ಕೃಷಿ ವಿದ್ಯಾನಿಧಿ ಕೃಷಿಕರನ ಚೋಕಲೆಗೆ ವಿದ್ಯಾಭ್ಯಾಸಕ್ಕೋಸ್ಕರ ಬೊಮ್ಮಾಯಿ ಸರ್ಕಾರ ಕೃಷಿ ವಿದ್ಯಾನಿಧಿ ಕೊರದಿತ್ತು ಐನು ಈ ಸರ್ಕಾರ ಬರ್ತದ ಉಂತಾದನ ಪನ್ಪುನ ಏನು ಕೃಷಿಕರಿಗೆ ಪನ್ಪುನಂಚಿನ ಕೆಲಸ ಮಲ್ಪೋಡು ನಾನು ಎಂಕೆಲ್ಲ ತಾಲೂಕು ಒಂಜಿ ವಿಜಯೇಶ್ವರ ಭಾರಿ ಮಲ್ಲ ಒಂಜಿ ಐನು ಹೆಂಚಿನ ಪಂಡು ನಾನು ತಪ್ಪಾಪುಂಡು ಭಾರಿ ಮಲ್ಲ ಒಂಜಿ ಅಭಿವೃದ್ಧಿದ ಕೆಲಸ ಉಂಡು ಓಕೆಂಡ ಎನ್ನ ಊರ್ದ ಶಾಲೆ ಅನ್ನು ಎಂಗ್ಲು ಕರ್ನಾವತಿ ಏತು ಶಾಲೆಗೆ ಅನುದಾನ ಕೊರ್ರೆ ಅಪ್ಪನ ಹತ್ತು ಕೊಡ್ತನು ನಾಗೇಶ್ವರಿ ಶಿಕ್ಷಣ ಸಚಿವರ ಅದಿಪ್ಪನಾಗ ವಿವೇಕ ಶಾಲಾ ಕೊಠಡಿ ಇಂದು ಪನ್ಪನಂಚಿನ ಒಂದು ವಿಶೇಷ ಯೋಜನೆಯನ್ನು ಅನುಷ್ಠಾನ ಕಾಣುತ್ತೀರಿ ಒಂಜಿ ವಿಧಾನಸಭಾ ಕ್ಷೇತ್ರಕ್ಕೆ 40 ಕ್ಲಾಸ್ ರೂಮ್ ಪ್ರತಿ ವರ್ಷ ಕೊರ್ಪುನಂಚಿನ ಯೋಜನೆ ನಮ್ಮ ತಾಲೂಕಿಗೂ 40 ಲೆಕ್ಕ 10 ವರ್ಷ ಬತ್ತುಂಡ 400 ಕ್ಲಾಸ್ ರೂಮ್ ಆತು ಗ್ರಾಮೀಣ ಪ್ರದೇಶದ ಪೂರ ಶಾಲೆಲೆಗಿಲ್ಲ ಕ್ಲಾಸ್ ರೂಮ್ ಆತು ಕಾಂಗ್ರೆಸ್ ಕಾರ್ಯಕರ್ತರು ಫೀಲ್ಡ್ಗೆ ಬಂದಾಗ ಇಲ್ಲದಕ್ಲೆಗೆ ಕೇನೇರ ಬನಡು ಆನಿ ಬಿಜೆಪಿ ಸರ್ಕಾರ ಕೊರನಂಚಿನ ವಿವೇಕ ಶಾಲಾ ಕೊಠಡಿನ ಉಂತಾದು ಇನಿ ತೋರುನಂಚಿನ ಶಾಲೆಲೆಗೆ ಮಾಡಿಗೆ ದುಡ್ಡಿಜ್ಜಿ ಟೈಲ್ಸ್ಗೆ ದುಡ್ಡಿಜ್ಜಿ ಶಾಲೆದ ಅಭಿವೃದ್ಧಿದ ದೃಷ್ಟಿಡು ಗ್ರಾಮೀಣ ಪ್ರದೇಶದ ರೈತರ ಜೋಕುಲು ಕಲ್ಪನಂಚಿನ ಆ ಸರ್ಕಾರಿ ಶಾಲೆದ ಯೋಜನೆಯನ್ನು ಉಂತಾಯಿನಕಲ್ ಕಾಂಗ್ರೆಸ್ ತಕ್ಕಲ ಪನಪನಚಿನ ನೆನಪುನು ಆ ಇಲ್ಲದ ಬಂಧುಲೆಗೆ ಮುಟ್ಟವನಚಿನ ಕೆಲಸ ಮಲ್ಪೋಡು ಚುನಾವಣೆ ತುಂಬು ಕಾಂಗ್ರೆಸ್ ತಕ್ಕಲು ಬಂದಿರು 10 kg ಅಕ್ಕಿ ಸಿದ್ದರಾಮಯ್ಯ ಬನ್ನಿ ನಮ್ಮ ಇನ್ನೇ 10 kg ಬತ್ತನೆ ಇಂಚಿನ ನರೇಂದ್ರ ಮೋದಿಯರ್ ಕೊರ್ಪುನ 5 kg ಅರಿ ಇತ್ತೆನಿಕ್ಲೇ ಬರ್ಪುನ 5 kg ಅರಿ ನರೇಂದ್ರ ಮೋದಿಯರ್ ಕಡಪುಣ್ಣ ಐಕ್ ಸಿದ್ದರಾಮಯ್ಯರನ್ನ ಪಟ್ಟು ನಾನೊಂದು 5 kg ನಾನು ದುಡ್ಡು ಕೊಡ್ತೇನೆ ನಾನು ಎಲ್ಲಿ ಹೇಳಿದ್ದೇನೆ ಅಕ್ಕಿ ಕೊಡ್ತೇನೆ ಅಂತೇಳಿ ದುಡ್ಡು ಕೊಡ್ತೇನೆ ಆಂಡಪ್ಪ ದುಡ್ಡಲ್ಲ ಕೊಡ್ತಾರ ಮುರಣಿ ಅವು ಪತ್ರಿಕೆಯಿಂದ ಹಿಂಗೆ ಗೊತ್ತಿಜ್ಜಿ ಮನೋಣ್ಣ ಒಂಜಿ ಪತ್ರಿಕೆ ಮೈಸೂರದ ಪಡೆದಿದ್ದೀರಿ ಮೈಸೂರದ ಒಂಜಿ ಜಿಲ್ಲೆಗೆ 5 kg ಅರಿತ ದುಡ್ಡು ಪಾವತಿ ಆವಂದೆ ಸುಮಾರು 52 ಕೋಟಿ ರೂಪಾಯಿ ಒಂಜಿ ಜಿಲ್ಲೆದ ಬಾಕಿ ಉಂಡು ನಿಖಿಲ ನಡೆ ಪೋದವರ ಅಕೌಂಟ್ ಚೆಕ್ ಮಲ್ಪಲೆ ಏರೇರ್ನ ಅಕೌಂಟ್ಗೆ 5 kg ಅರಿತ ದುಡ್ಡು ಬೈದಿನ ಪನ್ಪುನೆಲ್ಲ ಇಲ್ಲಿಲ್ಲಡೆ ಪೋನಾಗ ನಿಕ್ಲಿಕ್ಕೆ ಏನೋಡು 5 kg ಅರಿತ ದುಡ್ಡು ಬೈದಿ ಜಿಂದಾಣ ನಿಕ್ಲೇನು ಕಾಂಗ್ರೆಸ್ ತಕ್ಕಲು ಮಂಗೆ ಮಲ್ತದೇರ ಪನ್ಪುನೆಲ್ಲ ನಮ್ಮ ಪನ್ಪುನಂಚಿನ ಕೆಲಸ ಮಲ್ಪೋಡು ಇತ್ತೆ ಹೆಂಗೆ ಮುರಣಿ 2-3 ಜನ ಅಮ್ಮ ನಕ್ಲು ಬತ್ತೀರಿ 8 ವರ್ಷದಾಗಲು ಪ್ರತಾಪರೆ ದಾದಮ್ಮ ಕೆಣ್ಣೆ ಅಣ್ಣ ಇಂಕ್ಲಿಗೆ 3 ತಿಂಗೋಲಾಂಡು ವೃದ್ಧಾಪ್ಯ ವೇತನ ಬರೊಂದಿಜ್ಜಿ ವಿಧವಾ ವೇತನ ಬರೊಂದಿಜ್ಜಿ ಸ್ವಾಮಿ ಆತ ಗತಿಗೇಟಕ್ಕೆ ನಿಖಿಲ್ ಈ ಕಾಂಗ್ರೆಸ್ ಸರ್ಕಾರ ದಯ ಮಲ್ಪರೆ ರಕ್ಷಿಸಿವರ ಮರಿ ಪ್ರತಿ ಒಂಜಕ್ಕೆ ಎಂಕ್ಲು 7,000 ಜನಕ್ಕೆ ಗೃಹಲಕ್ಷ್ಮಿ ಕೊರಿಯಾ ಅಂತ ಪನ್ಪುಣ ಒಂಜಿ ಅಂಕಿಅಂಶ ಪನ್ಪರತ ಎಲ್ಲಂಜಿ ಪ್ರೆಸ್ ಮೀಟ್ ಇಡು ಪನ್ಲೆ ಬೆಳ್ತಂಗಡಿ ತಾಲೂಕು 7 ಜನಕ್ಕೆ ವೃದ್ಧಾಪ್ಯ ವೇತನ ಬರ್ಪುಜಿ 7 ಜನಕ್ಕೆ ವಿಧವಾ ವೇತನ ಬರ್ಪುಜಿ 7 ಜನಕ್ಕೆ ಎಂಚೆಂಚಿನ ಸರ್ಕಾರದ ಯೋಜನೆಯಲ್ಲಿ ಬರ್ಪುಜಿ ಅಂತ ಪನ್ಪುನವರ ಪನ್ಲೆ ನಿಕ್ಲಿಗೆ ಮಾನವ ಮರ್ಯಾದೆ ಇತ್ತಂದಾಂಡ ಆ ಹಿರಿಯಕ್ಲೆ ಕೊರ್ಪುನಂಚಿನ ದುಡ್ಡನ್ನು ಪ್ರಾಮಾಣಿಕವಾದ ಕೊರ್ಪುನಂಚಿನ ಕೆಲಸ ನಿಖಿಲ್ ಮಲ್ಪಡಿತ್ತು ರಾಜಕಾರಣದ ವೋಟ್ ಬ್ಯಾಂಕ್ ರಾಜಕಾರಣಕ್ಕೋಸ್ಕರ ನಿಖಿಲ್ ಭಾಗ್ಯನೇ ಅನೌನ್ಸ್ ಮಂತೊಂದಿಲ್ಲ ರೀ ರಾಶೈನಿ ಎಂಗ್ಲು ಗೃಹಲಕ್ಷ್ಮಿ ಕೊರ್ನೋ ಭಾರಿ ಖುಷಿ ಎಂಗ್ಲೆ ಅಕ್ಕನಕ್ಲೆ ಒಂಜಿ ಶಕ್ತಿ ಹಾಪುಂಡು ಭಾರಿ ಖುಷಿ ಹೆಂಗೆ ಅಂಡ ಸಮಸ್ಯೆ ಎಂಜಿನ ಅಂದ್ ಬಂಡ ಒಯ್ಕ ಮಾತ್ರ ರೇಟ್ ಜಾಸ್ತಿ ಆತನು DDPಗೆ 1% ಇತ್ತು ಇದು 5% ಅಂಡ್ ರಿಜಿಸ್ಟ್ರೇಷನ್ ಮಲ್ಪೋಡು ಅದನ್ನೊಂಜಿ ಅಗ್ರಿಮೆಂಟ್ ಮಲ್ಪೋಡು ಅದನ್ನ ಬ್ಯಾಂಕ್ ಸಾಲದ ಎತ್ತದು ಆ ಸಾಲದ ರಿಜಿಸ್ಟ್ರೇಷನ್ ಮಲ್ಪೋಡು ಅಂಡ ದುಮ್ಮ 1% ಇತ್ತು ಇದು 5% ಅಂಡ್ ವಿಲ್ಗೆ ದುಮ್ಮ 500 ರೂಪಾಯಿ ಇತ್ತು ಇತ್ತೆ 1,000 ರೂಪಾಯಿ 500% ಜಾಸ್ತಿ ಪ್ರಮಾಣ ಪತ್ರ ದತ್ತೊಂಡ ದಂಡ ತುಂಬ 20 ರೂಪಾಯಿ ಇತ್ತು ಇತ್ತ 100 ರೂಪಾಯಿ ಪವಡ ಪಟೋರ್ನಿ ಕೊರೋಣ ದಂಡ ತುಂಬು 100 ರೂಪಾಯಿ ಇತ್ತು ಇತ್ತ 500 ರೂಪಾಯಿ ಐತೊಟ್ಟಿಗೆ ಕ್ವಾರ್ಟರ್ಗಳ 40 ರೂಪಾಯಿ ಜಾಸ್ತಿ ಆಯ್ತು ಈತ ಪೂರ 1 ಕೋಟಿ ಹಿಡಿದು ದೆತ್ತೊಂದು ಎಂಗ್ಲ 2,000 ರೂಪಾಯಿ ಕೊರ್ಪ ಅಂದ ಪನ್ಪುನ ನ್ಯಾಯನ ಸ್ವಾಮಿ ಈ ರೀತಿದ ವಂಚನೆದ ರಾಜಕಾರಣ ಕಾಂಗ್ರೆಸ್ ತಕ್ಕಲು ಮಲ್ತೊಂದುಲ್ಲೇರಂತ ಪನ್ಪನೇನು ಇಲ್ಲಿಲ್ಲಡೆ ಪೋನಾಗ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರು ಎಲ್ಲಂಜಿದ ಚುನಾವಣೆ ನಂಗೆ ಮಾರಿ ಮಲ್ಲ ಒಂದು ಅವಕಾಶ నేను ಇಲ್ಲಿಲ್ಲಡೆ ಮುಟ್ಟವನಚಿನ ಕೆಲಸ ನಮ್ಮ ಮಲ್ಪನಚಿನ ಅನಿವಾರ್ಯತೆ ಉಂಡು ಪಂಪನೆಲ್ಲ ಪನೊಂದು ಪ್ರಾಯಶಃ ಇನಿ ಬೆಳ್ತಂಗಡಿದ ವಿಧಾನಸಭಾ ಕ್ಷೇತ್ರ SC ಸಮುದಾಯ ST ಸಮುದಾಯ ಮಲ್ಲ ಪ್ರಮಾಣ ಉಂಡು SC ಮುಖ ST ಸಮುದಾಯದಕ್ಕಲ್ಲಿ ಇಲ್ಲಡೆ ಪೋನಾಗ ನಿಖಿಲ್ ಪನೋಡು
2022-23ಗೂ 11,000 ಕೋಟಿ ರೂಪಾಯಿ SC ಸಮುದಾಯದ ಅನುದಾನ, 23-24ದ 14,000 ಕೋಟಿ ರೂಪಾಯಿ ಅನುದಾನನ ಐನು ವಿಡ್ರಾ ಮಲ್ತದೆ. ಐನು ಪಿರತೆ ತಂದು ಏರೆ ಕೊರಿಯರ್ ಗೊತ್ತುಂಡ, ನಮ್ಮ ಬಂಧುಗಳು ನಮ್ಮ ಸೋದರರು ಮುಸಲ್ಮಾನ ಸಮಾಜಕ್ಕೆ 10,000 ಕೋಟಿ ರೂಪಾಯಿ SC ಸಮುದಾಯದ ST ಸಮುದಾಯದ ದುಡ್ಡನ್ನು ಕೊರನಂಚಿನ ಕೆಲಸ ಮಲ್ತನಕಲ್ ದ್ವೇ ಕಾಂಗ್ರೆಸ್ ಸರ್ಕಾರ ಅಂತ ಪನ್ಪುನೇನು SC ಸಮುದಾಯದ ನಡುಟ್ಟು ST ಸಮುದಾಯದ ನಡುಟ್ಟು ಪನ್ಪುನಂಚಿನ ಕೆಲಸನ ಕಾರ್ಯಕರ್ತರು ಅದು ನಮ್ಮ ಮಲ್ಪನಂಚಿನ ಅವಶ್ಯಕತೆ ಉಂಟು. ಪ್ರಾಯಶಃ ಇನಿ ನಮ್ಮ ಜಾಸ್ತಿ ಪಾತಿರಜಿ ಬ್ರಿಜೇಶ್ವರ ನಳಿನ್ ಪಾತಿರಲ್ಲೇರು ಕಡೇಕ ರಕ್ಷಿಸುವರ ಅಮೀರ್ ಮುರಣಿ ಪದ್ಮರಾಜರು ಬಂತೀರಿ. ಹಿಂದುತ್ವದ ಭದ್ರಕೋಟೆಯನ್ನು ನಾವು ಛಿದ್ರಗೊಳಿಸ್ತೇವೆ ಅಂತ ಐನಾರನೇ ಮಿಗ್ಗೆ ಮೂಲು ರಕ್ಷಿಸುವರ ಅಮೀರ್ ಪುನರುಚ್ಚಾರ ಮಲ್ತೀರಿ. ಹಿಂದೂ ಭದ್ರಕೋಟೆಯನ್ನು ಛಿದ್ರಗೊಳಿಸಬಂದು ರಕ್ಷಿಸುವರ ಮೇರೆ ಈರೆಗೆ ಪ್ರಾಯ ಇಲ್ಲ. ಈರ್ನ ಅಜ್ಜಿ ಇಂದಿರಾ ಗಾಂಧಿಲ ಹಿಂದುತ್ವನ ಪುಡಪೆರ ಪೋಯಿರು ಆರೇ ಪುಡೆಯರು. ಈರ್ನ ಅಜ್ಜಿಯರು ರಾಜೀವ್ ಗಾಂಧಿಲ ಪುಡಪೆರ ಪೋಯಿರು ಆರ್ಲ ಪುಡೆಯರು. ಸೋನಿಯಾ ಅಪ್ಪೆ ಬತ್ತೇರು ಅರೆಡ್ದು ಐಜಿ ಇತ್ತೆ ಒಂಜಿ ಪುನು ಜೋಕುಲ್ಡ ದುಂಬು ಯಾರು ಈ ಜೋಕರ್ ಯಾರು ಒಂದು ಕೇಂಡ ದುಂಬು ನಮ್ಮ ಕಾಲಡು ಸದಾನಂದರ್ನ ಕಾಲಡು ಚಾರ್ಲಿ ಚಾಪ್ಲಿನ ಪುದರ್ಪಣ ಅಂತ ಎಡ್ದ ಬಗ್ಗೆ ಎಂಕಲ್ನ ಪ್ರಾಯ ಬಂದಾಗ ಮಿಸ್ಟರ್ ಬೀನ್ ಎಂದು ಬನಂತ ಇತ್ತದ ಜೋಕುಲ್ಡ ಜೋಕರ್ ಯಾರ್ಕಂಡ ರಾಹುಲ್ ಗಾಂಧಿ ಎಂದು ಬಂತಾರ. ಅಂಚಿತ್ನ ರಾಹುಲ್ ಗಾಂಧಿಗೆ ಹಿಂದುತ್ವನ ಪುಡಪೆರ ಐಜಿ ಈರ್ನಂಚಿತ್ನ ಬಚ್ಚಗ ಈ ವಿಧಾನಸಭಾ ಕ್ಷೇತ್ರ ಇಡೀ ಜಿಲ್ಲೆದ ಹಿಂದುತ್ವನ ಚಿತ್ರಗೊಳಿಸಲು ಸಾಧ್ಯ ಐಜಿ. ಹಿಂದುತ್ವ ಪನ್ಪುನವು ಎಂಗಲ ತಿಗಲಡಿ ಪುನವು ಎಂಗಲ ನಾಲಾಯಿಡಿ ಪುನಃ ಹತ್ತು ಹಿಂದುತ್ವ ಎಂಗಲ ತಿಗಲಡಿ ಪುನವು ಭಾರತೀಯ ಜನತಾ ಪಾರ್ಟಿ ಪರಿವಾರ ಸಂಘಟನೆ ಈ ಜಿಲ್ಲೆಡೆ ಹಿಂದುತ್ವಗೆ ಶಕ್ತಿಯಾದ ಹಿಂದೂ ಸಮಾಜದ ರಕ್ಷಣೆ ಮಲ್ಪುನವು ಲವ್ ಜಿಯಾದಾಂಡ ಭಾರತೀಯ ಜನತಾ ಪಾರ್ಟಿಯನ್ನು ವಿರೋಧ ಮಲ್ಪುನು ಗೋ ಹತ್ಯೆ ಎಂದಾಂಡ ಐಕ್ಯ ಕಡಬಗೆ 2 ಗಂಟೆಗೆ ಹೋದಾನ ಯಾನ್ ದಾಯಕುಲ್ದೆ ಬಂಡ ಎನ್ನ ತಿಗಲಡಿ ಹಿಂದುತ್ವ ಇಪ್ಪುನು ಹಿಂದೂ ಸಮಾಜಕ್ಕೆ ಓಲ ಆಘಾತ ಹಣ್ಣಲ್ಲ. ಭಾರತೀಯ ಜನತಾ ಪಾರ್ಟಿ ಹಿಂದೂ ಸಮಾಜವಾಗಿನ ಒಂದು ಮಲ್ಪುನಂಚಿನ ಕೆಲಸ ನಿಖಿಲ್ ನಂಚಿನ ಬಚ್ಚನಕಲಿ ಬೆಳ್ತಂಗಡಿಗತ್ತು ಜಿಲ್ಲೆಗೆ ಬತ್ತಂದಾಳ ಹಿಂದೂನ ಮುಟ್ಟೆರೆ ಸಾಧ್ಯ ಇಜ್ಜಿ ಮಲ್ಪುನಂಚಿನ ಸಂದೇಶನ ಈ ಮೂಲಕ ಹೊರೆಯನ್ನು ಇಷ್ಟಪಡಬೆ. ಪ್ರಾಯಶಃ ನಳಿನ್ ಕುಮಾರ್ ಕಟೀಲ್ರು ಈ ಲೋಕಸಭಾ ಕ್ಷೇತ್ರ ಸಂಸದರಾಯ ಬುಕ್ಕ ಬೆಳ್ತಂಗಡಿಗೆ ಅನನ್ಯವಾದ ಅಭಿವೃದ್ಧಿ ಕೆಲಸ ಮಲ್ತೀರಿ. ಇತ್ತೆ ಪುಂಜಾಲ್ ಕಟ್ಟೆ ಹಿಡಿದು ಚಾರ್ಮಾಡಿ ಮುಟ್ಟ ಹಾಪನಂಚಿನ ರಸ್ತೆ ಸುಮಾರು 700 ಕೋಟಿ ರೂಪಾಯಿದ ಅಭಿವೃದ್ಧಿಗೆ ನಂಗೆ ಶಕ್ತಿಯಿಂದ ಇಂಜಾಯರು ಉಜಿರೆ ಹಿಡಿದು ಪೆರಿಯ ಶಾಂತಿ ಒಂಜಿ ನಮ್ಮ ಯೋಚನೆ ಅನ್ಪಡು. ರಾಷ್ಟ್ರೀಯ ಹೆದ್ದಾರಿಡು 25 ಕಿಲೋಮೀಟರ್ದ ಒಂಜಿ ರೋಡ್ ರಾಷ್ಟ್ರೀಯ ಹೆದ್ದಾರಿ ಅದು ಮೇಲ್ದರ್ಜೆಗೆ ಏರಿಸಾವನ ಅಂಚಿನ ಉದಾಹರಣೆ ಇಡೀ ದೇಶಡಿಜ್ಜಿ ಅಂಚಿನ ಒಂಜಿ ಉದಾಹರಣೆದ ಇತಿಹಾಸದ ಕೆಲಸ ಮಲ್ತು ಕೊಡ್తున్నారు ನಳಿನ್ ಕುಮಾರ್ ಕಟೀಲ್ರು. ಪೆರಿಯ ಶಾಂತಿ ಹಿಡಿದು ಉಜಿರೆ ಮುಟ್ಟದ ರಾಷ್ಟ್ರೀಯ ಆ ಒಂಜಿ 22 ಕಿಲೋಮೀಟರ್ದ ರೋಡ್ ರಾಷ್ಟ್ರೀಯ ಹೆದ್ದಾರಿ ಮಲ್ತದು. ಆರ್ನ ಅವಧಿ ಮುಗ್ಗಿನ ಉಲೈಡ್ ಸುಮಾರು 600 ಕೋಟಿ ರೂಪಾಯಿದ ಅನುದಾನ ನೀನು ಅಭಿವೃದ್ಧಿಗೋಸ್ಕರ ಈಗ ಕನತು ಕೊರ್ಪುನಂಚಿನ ಕೆಲಸ ಮಲ್ತೀರಿ. ಚಾರ್ಮಾಡಿ ಘಾಟಿ ನಮ್ಮ ಕೇಪಗಳ ಸಮಸ್ಯೆ ಇತ್ತು ನಳಿನಣ್ಣೆ ಏನನ್ನು 2 ಸರ್ತಿ ನಿತಿನ್ ಗಡ್ಕರಿ ನಡಿಲ ತಂಬೋದು ಒತ್ತಡ ಪಾಡ್ದು ಚಾರ್ಮಾಡಿ ಹಿಡ್ದು ಕೊಟ್ಟಿಗೆಯರ ಪೋಪನಂಚಿನ ರಸ್ತೆಗಳ 700 ಕೋಟಿ ರೂಪಾಯಿ ಅನುದಾನದ ಇದು ಟೆಂಡರ್ ಪ್ರಕ್ರಿಯೆ ಆತನು. ಪ್ರಾಯಶಃ ಸುಮಾರು 1,800 ಕೋಟಿ ಮುಟ್ಟ ಅನುದಾನ ರಾಷ್ಟ್ರೀಯ ಹೆದ್ದಾರಿ ಕೊರನಂಚಿನ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಹೃತ್ಪೂರ್ವಕವಾದ ಅಭಿನಂದನೆ ನಾನು ಈ ಸಂದರ್ಭದಲ್ಲಿ ಸಲ್ಲಿಸಬೆ. ಉಜ್ವಲ ಗ್ಯಾಸ್ ಯೋಜನೆ 22,000 ತಿಗದಿಂದಾಂಡ ಐಕೆ ನಳಿನ್ ಕುಮಾರ್ ಕಟೀಲ್ರ ಕಾರಣ ಆತೀರಿ. ಉಜ್ವಲ ಗ್ಯಾಸ್ ಇಪ್ಪು ಕೃಷಿ ಸನ್ಮಾನ್ ಇಪ್ಪು ಅದನ್ನ ನಮ್ಮ ಫಸಲ್ ಬಿಮಾ ಯೋಜನೆ ಇಂಚಿನ ಕೇಂದ್ರದ ಇಂಚಿನ ಯೋಜನೆಯಿಂದ ಐನು ಮೂಲ ಅನುಷ್ಠಾನ ಮಲ್ಪನ ಕೆಲಸ ಮಲ್ತೇರಿ. ಅವರಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋದು. ಆರ್ನ ಉತ್ತರಾಧಿಕಾರಿಯಾದ ಜಕ್ಕಡ್ ಜವನಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿಯನ್ನು ಅವ್ರ ಉತ್ತರಾಧಿಕಾರಿ ಮಲ್ದೇರಿ. ಯುವ ಮೋರ್ಚಾಡು ಕೆಲಸ ಮಲ್ತೀರಿ, ಪೇರೆಂಟ್ ಬಾಡಿ ಕೆಲಸ ಮಲ್ತೀರಿ, ಸೈನಿಕ ವ್ಯವಸ್ಥೆ ಸೈನಿಕ ಕೆಲಸ ಮಲ್ತನಾರು. ನಂಗೆ ಮಾತೆರೆಗಳ ವಿಶ್ವಾಸ ಉಂಡು ನರೇಂದ್ರ ಮೋದಿಯರ್ನ ದುಮ್ಮುದ ಆಡಳಿತದ ಅವಧಿಡು ಎಂಚ ನಳಿನ್ ಕುಮಾರ್ ಕಟೀಲ್ರು ಎಂಗ್ಲಿಗೆ ಆರ್ಥಿಕ ಅಭಿವೃದ್ಧಿದ ದೃಷ್ಟಿ ಶಕ್ತಿ ಆತೇರ ಎಂಗೆಲ್ಲ ಕಾಂಗ್ರೆಸ್ ಸರ್ಕಾರ ಖಾಲಿ ಆತನ ಬ್ರಿಜೇಶ್ ಚೌಟ್ರೆ ಈರು ಮನಸ್ಸು ಮಲ್ತದು. ಇಡೀ ತುಳುನಾಡದ ಹೆಬ್ಬಾಗಿಲು ವಿಧಾನಸಭಾ ಕ್ಷೇತ್ರ ಹೋಗ್ಕೊಂಡು ಬೆಳ್ತಂಗಡಿ ತುಳುನಾಡದ ಹೆಬ್ಬಾಗಿಲು ಬೆಳ್ತಂಗಡಿ ಅವು ಯಾವ ಜನ ಚಪ್ಪಾಳೆ ತಟ್ಟಂದ ನಾವು ನಮ್ಮನೆ ಆಪುನು ತುಳುನಾಡದ ಹೆಬ್ಬಾಗಿಲು ಬೆಳ್ತಂಗಡಿ ತುಳುನಾಡದ
ಅಭಿವೃದ್ಧಿನ ನನಲಾತು ತೂವಡಾಯನಂಚಿದ್ನ ಪಶ್ಚಿಮ ಘಟ್ಟ ಐಪೋನಂಚಿದ್ನ ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಕಾಂಗ್ರೆಸ್ ಸರ್ಕಾರ ದಾಲ ಕೊರೊಂದಿಜ್ಜಿ ಬ್ರಿಜೇಶಣ್ಣ ಈ ರೆಂಕ್ಲೆಗೆ ರೋಡುಗು ಶಾಲೆಗೆ ನೀರಾವರಿಗೂ ವಿದ್ಯುತ್ಗೂ ಬೋರುಗೂ ಶಕ್ತಿ ನೆಂಕಲೊಟ್ಟಿಗೆ ಜಿಂಜಾಲೆ ಇರೆಗೆ ಈ ಸರ್ತಿ ಅಜ್ಪೊಡ್ದು 70,000 ಲೀಡ್ ಗೊತ್ತುಕೊರ್ಪಣಚಿಂದ ಕೆಲಸನ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಜನ ಎಂಕಲು ಮಲ್ಪ ಬಂದಿನ ವಿಶ್ವಾಸನ ಈ ಸಂದರ್ಭ ವ್ಯಕ್ತಪಡಿಸದೆ ಪ್ರಾಯಶಃ ಇನಿ ನಂಗೆ ಪೂರ ಸ್ಟಾರ್ ಪ್ರಚಾರಕ್ಕೆ ನಂಗೆ ಅಗತ್ಯ ಇಜ್ಜಿ ನಂಗೆ ಏರು ಬಣ್ಣ ಬ್ರಿಜೇಶ್ ಚೌಟ್ರು ಬತ್ತಂಡೆ ಯಾವ ನಳಿನ್ ಗಣ್ಣಿ ಬರ್ಬೇನ ಎಂಗ್ಲ ಯಾವ ಹರಿಕೃಷ್ಣನ್ ಅವ್ರು ಬತ್ತಿರ ಮಾತ ಅವನು ಬಾ ಕಾಂಗ್ರೆಸ್ ತಕ್ಲಿಗೆ ಸ್ಟಾರ್ ಪ್ರಚಾರಕ್ಕೆ ಏರು ಗೊತ್ತುಂಡ ಪಾಕಿಸ್ತಾನ್ ಜಿಂದಾಬಾದ್ ಪಾಡಿನಂಚಿದ್ನ ನಾಸಿರ್ ಹುಸೇನ್ ವಿಧಾನಸೌಧ ಪಾಕಿಸ್ತಾನ್ ಜಿಂದಾಬಾದ್ ಪಾಡಿನ ನಾಸಿರ್ ಹುಸೇನ್ ಸ್ಟಾರ್ ಪ್ರಚಾರಕ್ಕೆ ಮೆಕ್ಕಲು ರಾಜ್ಯಸಭಾ ಸದಸ್ಯ ಅನ್ನಗನೇ ಪಾಕಿಸ್ತಾನಕ್ಕೆ ಜಿಂದಾಬಾದ್ ಪಾಡಿಯರ್ನ ಓಲಾ ಮಿನಿ ತತ್ತದ ಪ್ರಧಾನಮಂತ್ರಿ ಮೆಕ್ಕಲು ಆಯರ್ನಂಡ ನಮ್ಮ ದೇಶನ ಪೂರ ಪಾಕಿಸ್ತಾನನ್ನೇ ಮಲ್ತು ಬಿಡ್ಪುನಂಚಿದ್ನ ಅಕಲ್ನ ಮನಸ್ಸಿಡು ವಿಭಜನೆ ಅಕಲ್ನ ಇಡೀ ಬ್ಲಡ್ ದೇಶ ವಿಭಜನದ ಅಂಶ ಇಪ್ಪುನಂಚಿದ್ನ ಒಂಜಿ ಪಾರ್ಟಿ ಒಂಜಿ ಪಾರ್ಟಿದ ಲೀಡರ್ ನಕಲಿ ಏರ್ಕೆಂಡ ಅವು ಕಾಂಗ್ರೆಸ್ದ ಲೀಡರ್ ನಕಲು ನಿಖಲ್ನ ದೇಶ ವಿಘಟನೆ ಈ ರೀತಿ ಮುಸ್ಲಿಂ ತುಷ್ಟೀಕರಣ ಈ ರೀತಿ ಪಾಕಿಸ್ತಾನಗೆ ಪರ ಘೋಷಣೆ ಪಾಡ್ನಕಲ್ನ ವಿರುದ್ಧ ಭಾರತೀಯ ಜನತಾ ಪಾರ್ಟಿದ ಬೂತ್ ಮಟ್ಟದ ಕಾರ್ಯಕರ್ತರು ಎಲ್ಲಂಜಿದ ಲೋಕಸಭಾ ಕ್ಷೇತ್ರದ ಚುನಾವಣೆಗೆ ಉತ್ತರನ್ನು ಕೊರ್ಪೇರು ಪನ್ಪನಂಚಿನ ವಿಶ್ವಾಸದ ಪಾತ್ರ ಈ ಸಂದರ್ಭ ಪನೊಂದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಿಗೆ ಎಂಗ್ಲ ಅಜಿಪ ಸಾರದಲ್ಲ ಜಾಸ್ತಿ ಲೀಡ್ ದತ್ತು ಕೊರಡು ನಮ್ಮ ಆರು ಮುಲ್ತರದ್ದು ಪೋನಾಗ ಬಾರಿ ಖುಷಿಟ್ಟು ಪೋಡ್ದೆ ಅನ್ಕೆಂಡ ಎಂಗೆ ಅಜಿಪ ಸಾವಿರ ಲೀಡನ್ನು ಬೆಳ್ತಂಗಡಿ ಹಿಡಿದು ದತ್ತು ಕೊರಪೇರು ಬಂದು ವಿಶ್ವಾಸ ಪೋಡ್ದಾಂಡ ರಡ್ಡು ಕೈ ದತ್ತು ಬರಡು ಭಾರತ್ ಮಾತಾ ಕೀ ದಾಲ ಅರ್ಜಿ ಮಾರ್ರೆ ಅವ್ಳು ಅಜ್ಜರೇಗ್ಲಕ್ಕೆ ನೋಡು ಪುಳ್ಳಿಗ್ಲಕ್ಕೆ ನೋಡು ರಡ್ಡು ಕೈ ದತ್ತು ಮಾಡ भारत माता की नरेंद्र मोदी जी की BS येडियुरप्पा जी की DY विजयेंद्र जी की नलिन कुमार कटील जी की कैप्टन ब्रिजेश चौटा जी की ವಂದನೆಗಳು ಶ್ರೀಯುತ ಹರೀಶ್ ಪೂಂಜಾ ಅವರಿಗೆ।